ನಮಸ್ತೆ ಮಾತಾರೆಗ್ಲ ಇಂಚೆಲ್ಲರು ನಮ್ಮ ಕುಡ್ಲಾಟ ಸಿಂಗಪ್ಪ ಚಾನಲ್ಗೆ ಪಿರರ ಸ್ವಾಗತ. ಇನಿ ಒಂಜಿ ವಿಶೇಷ ಡಿಫ್ರೆಂಟ್ ವ್ಲಾಗ್ ಮಂತಂದು ನಿಕ್ಲೆ ಎದುರು ಬರಂದಿಲ್ಲ. ಎನ್ನ ವ್ಲಾಗ್ಗೆ ನಿಕ್ಲು ಪೂರ ಕೊರ್ನ ಮೋಕೆಗ್ ನಿಕ್ಲ ಸಪೋರ್ಟ್ಗು ಫಸ್ಟ್ ಥ್ಯಾಂಕ್ಸ್ ಪನೊಂದಿಲ್ಲ. ಆಯ್ತಲಕನೆ ನಿಕ್ಲು ಮಸ್ತ್ ಜನ ಇಂದ ಲೈವ್ ವಾಳ ಪಾಡ್ಲ ವಾಳ ಜಾಗ ಪೋನ ಪದ ಬಂದು ಫೀಡ್ಬ್ಯಾಕ್ ಬರ್ತಿತ್ತು. ಅಂಚ ಸಿಂಗಪೂರ್ಡು ಕಾಂಡೆ ವಾರಿ ತಿಪ್ಪುಂಡು ಟ್ರಾಫಿಕ್ ಆವಡ್ ಜನಕ್ಲ ಆವಡ್ ನೇಚರ್ ಇಂಚೆಕ್ ಪಂಚ ಅಂದು ಈ ವ್ಲಾಗ್ ಮಂತಂದಿಲ್ಲ. ಇತ್ತ ಗಂಟೆ ಒಂಜಿ ಎನ್ಮಾರೆ ಅವ್ರ ಗಂಟೆ ಜೋಕುಲ್ ಶಾಲೆಗೆ ಹೋಗ್ತಾರ. ಸೊ ಸರಿ ಬಂದು ನಮ್ಮ ಸ್ವಲ್ಪ ಕೈತಲ್ಡೆ ಒಂಜಿ ನೇಬರ್ಹುಡ್ ಪಾರ್ಕ್ ಉಂಡು ಅಲ್ಪ ಪೋದ್ದು ಒಂಟೆ ಸುತ್ತದ ಬರ್ಕ ಬಲೆ ಇಂಚ ಉಣ್ಣೊಂದು ತುಕ್ಕ. ಸಿಂಗಪೂರ್ಡು ಒಂಜಿ ವಿಷಯ ನಿಕ್ಲ ದಾದ ನೋಟಿಸ್ ಮಲ್ಪರ್ ಪಂಡ ಗವರ್ಮೆಂಟ್ ಅವಾರ್ಡ್ ಜನಕ್ಲ ಅವಾರ್ಡ್ ಆರೋಗ್ಯಗ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ತಾರೆ. ಅಂಚದ ನಿಕ್ಲಿತ್ತೆ ಬಸ್ ಸ್ಟಾಪ್ ಉಳ್ಳೆಗತ್ತು ಎರಡನೆಲ್ಲ ಅಂಚನೆ ರೈಲ್ವೆ ಸ್ಟೇಷನ್ಲ ಬಸ್ ನಡಪಾವಿರ್ನಿಗ್ಲೇನು ಪಂಡ ಫಿಸಿಕಲ್ ಆಕ್ಟಿವಿಟಿ ಮಲ್ಪೋಡು ಪಂದು ದಾದಿಕ್ ನಡಚ ಬಸ್ ಹತ್ತರ ಅಣ್ಣ ನಡಪಡ ತಂಚ ಬಸ್ ಸ್ಟ್ಯಾಂಡ್ಗೆ ಪೋಪುನ ಸಾದಿನ ಲಾಂಗ್ ಆದ್ ಮನ್ಪೇರು ಕವರ್ಡ್ ಏರಿಯಾಸ್ ಇಪ್ಪುಂಡು ಹೆಚ್ಚಾದ ಅಂಡ್ ಅವೇಡ್ ದಾಂಡ್ಲ ಜನಕ್ಲು ನಡಪಡು ಅಂಚನೆ ಗೌರ್ಮೆಂಟ್ ಲೆಕ್ಕ ಹಿಡ್ದು ಕೆಲವು ಪ್ರೋಗ್ರಾಮ್ ಪುಂಡು. ಸೊ ದಿನಕ್ಕೆ ನಿಕ್ಲು 5,000 ಸ್ಟೆಪ್ ನಡತಾರಂಡ ಈತ್ ಪಾಯಿಂಟ್ಸ್ ಬಂದು ಕೊಡ್ಪೇರು. ಆ ಪಾಯಿಂಟ್ಸ್ ನಿಕ್ಲು ಅಕ್ಯುಮುಲೇಟ್ ಮಂತದ್ದು ಬುಕ್ಕ ಅವೇ ಇನ್ನು ನಮ್ಮ ಅಂಗಡಿಗೆ ಪೋನಾಗ ಗ್ರಾಸರಿ ಐಟಮ್ ತಂಡ ಸ್ಟ್ಯಾಂಪ್ದ ಲೆಕ್ಕ ಕೊಡ್ಪೇರು. ಸೊ ಒಂಜಿ 700 ಪಾಯಿಂಟ್ ಅಂಡ $5 ಒಂಜಿ ವೌಚರ್ ಕೊಡ್ಪೇರು. ನಮ್ಮ ಸೂಪರ್ ಮಾರ್ಕೆಟ್ ಯೂಸ್ ಮಾಡ್ಕೊಳ್ಳಿ ಅಂಚ. ಸೊ ಆರೋಗ್ಯಗ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ಪೇರು. ಹೆಲ್ದಿ ಇಯರ್ SG ಪಂದೊಂಜಿ ಕ್ಯಾಂಪೇನ್ ನಡಪ ಅಂದುಲ್ಲೇರು. ಗೌರ್ಮೆಂಟ್ದ ಲೆಕ್ಕ ಹಿಡ್ದೆ ದಾದ ಪನ್ಪೇರ ಒಂಜಿ ಟ್ರ್ಯಾಕರ್ ವಾಚ್ ಕೊಡ್ಪೇರು. ಅವಿಡ್ದು ನಿಕ್ಲಿನ ಸ್ಟೆಪ್ಸ್ ಟ್ರ್ಯಾಕ್ ಮಾಡ್ತದ್ದು ಇನ್ನು ನಮ್ಮ ಮಕ್ಕಳನ್ನ ಆ್ಯಪ್ಗೆ ಅಪ್ಲೋಡ್ ಮಾಡ್ತಿಲ್ಲ ಬುಕ್ಕ ನಮಕ್ ಆ ಪಾಯಿಂಟ್ ಸಿಕ್ಕೊಂಡು. ಸೊ ಇತ್ತೆ ಅನ್ಪ ಒಂದಲೆ ಈ ಜಾಗದ ಈ ರೋಡನ್ನು PC ಪನ್ಪೇರು ಪಂಡ ಪಾರ್ಕ್ ಕನೆಕ್ಟಿಂಗ್ ನೆಟ್ವರ್ಕ್. ಸೊ ಈ ಸೈಡ್ ಒಂದು ಸೈಕಲ್ಗೆ ಪೋರ ಒಂಜಿ ಸೈಡ್ ಪಿರೊಂದು ಸೈಡ್ ಬಲಿಪುನಕ್ಲೆಗ್ ವಾಕಿಂಗ್ ಪೂರ ಮನ್ಪುನಕ್ಲೆಗ್ ಇತ್ತೆ ಸ್ವಲ್ಪ ದೊಡ್ಡ ಒಂದಿಲ್ಲ 2 ಜನ ವಾಕ್ ಮಾಡ್ಕೊಂಡು ಬರೋಂದಿಲ್ಲೇರು. ಒಕ್ಕ ಅಲ್ಪ ಅಲ್ಪ ಎಕ್ಸಸೈಸ್ ಮನ್ಪರ ಜಾಗ ಲೆಕ್ಕ ಮನ್ಪತ್ತಲೆ ಸೈಟ್ ಅವು ಎಕ್ಸಸೈಸ್ ಮನ್ಪುನ ಜಾಗ. ಸೊ ಸ್ವಲ್ಪ ಬೋರ್ಡ್ಲ ಪಾಡಿ ಎದುರುಕೊಂಡ PC ಪಂದಿರು ಪಂಡ ಪಾರ್ಕ್ ಕನೆಕ್ಟಿಂಗ್ ನೆಟ್ವರ್ಕ್. ಸೊ ಈ ರೂಟ್ ನಿಕ್ಲು ಫಾಲೋ ಮಾಡ್ತಾರಣ ಸಿಂಗಪೂರ್ ಡಿಪ್ಪುನ 8 ಪಾರ್ಕ್ಸ್ ಉಂಡು ಅವೇಕ್ ಕನೆಕ್ಟ್ ಅದು ಒಂಜಿ ಕೋಡಿ ಹಿಡಿದು ನನೊಂಜಿ ಕೋಡಿ ಸಿಂಗಾಪುರದ ನನೊಂಜಿ ಕೋಡಿಗೆ ಹೋದು ಮುಟ್ವಾರೆ. ಸೊ ಅವೇನು PC ಪನ್ಪುನು ಎದುರುಡು ಒಂಜಿ ಮ್ಯಾಪ್ ಇತ್ತಿನ ಏನಕ್ಕೆ ತೋರಿಸ್ಪಾವೆ. ಒಂದು ಈ ತೆಂಕಲ್ ಪೋಪ್ನ ಜಾಗ ಚೂರು ದೂರ ಉಂಡು ಇಲ್ಲಾಡ್ದು ಅಲ್ಪ 8 ಜನ ಇಪ್ಪೇರೆಂದು ತೂಕ ಹೆಚ್ಚಾದ ಮುಲ್ಪ ಕಾಣದ ಪೊರ್ತುಡು ತುಂಡ ಪ್ರಾಯದಕ್ಲು ಪೂರ ಎಕ್ಸಸೈಸ್ ಮಾಡ್ತಂದಿಪ್ಪೇರು. ಪೂರೆಲ್ಲ ಜಾಸ್ತಿ ಹೆಲ್ತ್ ಕಾನ್ಶಿಯಸ್ ಆದಲ್ಲೇರು ಅಲ್ಪ ಸೈಡ್ ನಾವು ಎಕ್ಸಸೈಸ್ ಮಾಡ್ತು ನಾವು ಪ್ರೆಸ್ ಬೆಂಚ್ ಬುಕ್ಕ ವಾಕಿಂಗ್ ಅವು ಪೂರ ಇಪ್ಪನು. ಇನಿ ಏರ್ಲ ಇಜ್ಜೇರು ಹೆಚ್ಚಾದ ಪ್ರಾಯದಕ್ಲು ಎಕ್ಸಸೈಸ್ ಮಾಡ್ತಂದಿಪ್ಪೇರು. ಈ ಟೈಮ್ಡು ಕಾಂಡದ ಲಕ್ಕದಕ್ಲ ಕಾಂಡದ ಬೆಲೆ ಪೂರ ಮುಗ್ತಿದ್ದು ಭತ್ತದ ಎಕ್ಸಸೈಸ್ ಮಾಡ್ತದ್ದು ಬುಕ್ಕ ಪೋದು ಬ್ರೇಕ್ಫಾಸ್ಟ್ ಮಾಡ್ತಾರೆ. ಸ್ವಲ್ಪ ಅಲ್ಪ PC ಪಾಡ್ದಿರು ಅವು ಸೈಕಲ್ಡ್ ಪೋಪುನಕ್ಲಿಗ ಇನ್ನು ನಡಪುನಕ್ಲಿಗೆ ಪಂಡ ರೋಡ್ ಇಂಚ ಡೈವರ್ ಒಂದು ಪಾಡ್ದಿಪ್ಪೇರಕ್ಲಿ ಕ್ಲಿಯರ್ ಅದು ಪಾಡ್ದಿಪ್ಪೇರ. ಸೊ ಸುತ್ತಲ್ತು ಎರಡ ಏತೆಡ್ಡ ವ್ಯೂ ಉಂಡುತ್ತಲ್ಲ ಒಂದು ಬಸ್ ಸ್ಟಾಪ್ ಟ್ರೈನ್ ಸ್ಟೇಷನ್ ಪೋಪುನ ಸಾಧ್ಯ ಬುಕ್ಕ ರೋಡ್ ದಂಚಿ ಪೋಪುನ ಅಂಡ ಓವರ್ ಹೆಡ್ ಬ್ರಿಡ್ಜ್ ಉಂಡು ಇಜಿಂದ ಟ್ರಾಫಿಕ್ ಲೈಟ್ಗ್ಲ ಪೋಗ್ಲಿ. ಸೊ ನಮ್ಮ ಒಂಜಿ ಮೇ ಬಿ ಏತ ದೂರ ಅಂತ ಗೊತ್ತಿಜ್ಜಿ ಮೇ ಬಿ 1 ಕಿಲೋಮೀಟರ್ ಓಡು. ಸೊ ಪಾರ್ಕ್ಗೆ ಪೋಯ್ಕ ನಾನೂರ ತಿಕ್ಕಗ ಮುಲ್ಪ ಶಾಲೆ ಬತ್ತದ ಕಾಂಡೆ 7:30ಕ್ಕೆ ಶುರು ಆಪುಂಡು. ಪ್ರೈಮರಿ ಶಾಲೆ ಹೆಚ್ಚಾದ 7:30 ಕೆಲವು ಶಾಲೆ 7:40 ಶುರು ಆಪುಂಡು. ಸೆಕೆಂಡ್ರಿ ಪಂಡ 7ನೇದು 10ನೇ ಮುಟ
ಅವು ಹೆಚ್ಚಾದ 7:45 ಶುರು ಆಪುನು. ಅವು ಚೂರು ಲೇಟ್ ಇಪ್ಪುಂಡು. ಮಧ್ಯಾಹ್ನ 1:30ಕ್ಕೆ ಶಾಲೆ ಮುಗಿ ಉಂಡು ಜೋಕ್ಲೆಗ್, ಪ್ರೈಮರಿದ ಜೋಕ್ಲೆಗ್. ಸೆಕೆಂಡ್ರಿ ಬುಕ್ಕ ಸೆಕೆಂಡ್ ಪಂಡ 7 ಬುಕ್ಕಂಡು ಚೂರು ಟೈಮಿಂಗ್ ಡಿಫ್ರೆನ್ಸ್ ಇಪ್ಪುಂಡು. ಸೊ ದುಮ್ಯಾನ್ ಯೋಚಿಸೋ ಅಂತ ದಾಯಿಗೆ ಈತು ಬೇಗ ಪಂಡ 7:30ಕ್ಕೆ ಶಾಲೆ ಪಂಡ 7 ಇರುವಾಗ ಶಾಲೆ ಡಿಪ್ಪೋಡು ಪನ್ಪೇರು ಟೀಚರ್ಸ್ ನಕ್ಲ. ಸೊ ಜೋಕುಲು ಇಲ್ಲ ಕೈತಲ್ ಶಾಲೆ ಇತ್ತನ ಒಂಜಿ 7 ಗಂಟೆಗೆ ಬಿಡೋಲಿ. ಚೂರು ದೂರ ಇತ್ತನ ಅತ್ತ ಶಾಲೆದ ಬಸ್ ಕಡಪುಂಡ ನಲ್ಲ ಮಸ್ತ್ ಬೇಗ ಲಕ್ಕೋಡಾಪುಂಡು, ಮಸ್ತ್ ಬೇಗ ಪಿದಾಡಾಪುಂಡು. ಆ ಶಾಲೆದ ಬಸ್ ತಲಾಂಡ ಅವಾಗ್ಲ ಪಿಕಪ್ ದ ಮಿತ್ ಡಿಪೆಂಡ್ ಆಪುಂಡು. ಕೆಲವರ ಫಸ್ಟ್ ನಮ್ಮ ಜೋಕ್ಲಿಂಗ್ ಪಿಕಪ್ ಮಾಡಿ ನಂಚ ಪೂರ ಬಂಗ ಇಪ್ಪುಂಡು. ಅಣ್ಣ ಬುಕ್ಕ ಹೆಂಗ್ ಅರ್ಥ ಎಂದಾದ ಪಂಡ ಮುಲ್ಪ ಹೆಚ್ಚಾದ ಪೂರ ಫ್ಯಾಮಿಲಿ ಇಲ್ಲ, ಅಪ್ಪ ಅಮ್ಮ 2 ಜನ ಬೆನ್ಪೇರು ಅಕ್ಲ್ ಬುಕ್ಕ. ನಮ್ಮ ಊರ್ದ ಲೆಕ್ಕ ಪೂರ ಕೂಟು ಕುಟುಂಬ ಇಪ್ಪುನು ಮಸ್ತ್ ಕಮ್ಮಿ. ಮದಿ ಒಂಜಿ 18 ವರ್ಷ ಇಕ್ಕನೆ ಅಕ್ಲೊಂಜಿ ಸಪ್ರೇಟ್ ಆದ್ ಇಲ್ಲಿದೆ ತಂದು ಐಟ್ ಮುಂದೆ ವರ್ಷ ಗೋರ ಅಕ್ಲನ ಹೊಸ ವರ್ಷ ಬರ್ಕೊಂಡು ಅಪ್ಪಗ ಒಂಜಿ ರಿಯೂನಿಯನ್ ಡಿನ್ನರ್ ಎಂದು ಮಂತದ. ಅಪ್ಪಗ ಅಕ್ಲು ಫುಲ್ ಫ್ಯಾಮಿಲಿನ ಮೀಟ್ ಅಪ್ನು. ಸೊ ಒಟ್ಟಿಗೆ ಇಪ್ಪುನ ಒಂದು ಪಾತೆ ಇಜ್ಜಿ ಅಂಚೆ ಜೋಕ್ಲೇನ್ ಅಕ್ಲು ಅಪ್ಪೆಮ್ಮೆ ಮಾತ್ರ ಇಪ್ಪುನು. ಇಲ್ಲಾಡಿ ಬೇಕಕ್ಲು 200 ಇಜ್ಜಂದ ಇಪ್ಪ ಕಾರಣ ಅಕ್ಲು ಕಾಂಡ ಬೇಗ ಜೋಕ್ಲಿನ ಬುಡ್ದು ಬುಕ್ ಅಕ್ಲು ಆಫೀಸ್ ಹೋಗ್ಕೊಂಡು. ಹೆಚ್ಚದ ಆಫೀಸ್ ಟೈಮ್ ಬರ್ತದೆ 9 ಗಂಟೆ ಅಂಚದ್ದು ಕಾಂಡ ಬೇಗ ದಿಪ್ಪೇರು. ಆ ಕಾರಣಗೋಸ್ಕರ ಹೆಂಗೆ ಕರ್ತಾಂಡ. ಸೊ 7:30ಕ್ಕೆ ಜೋಕ್ಲಿನ ಬುಡ್ದು ಬುಕ್ ಆಫೀಸ್ ಹೋಗ್ಪೇರು. ಪೆಂತುಲೆ ಒಂಜಿ ಮರ ಉಂಡು, ಫುಲ್ಲು ಬಾರಿ ಶೋಕುಂಡು. ಅಲ್ಲರ್ಲ ಹೂವು ಹತ್ತುಂಡು, ಮೊದಲಿಡ್ದೆ ಪೂ ಹತ್ತುಂಡು ಮಿತ್ತು ಮುಟ್ಟ ಹೂವಿನ ಹಾಸಿಗೆ ಅಂದ ಎದುರುಗ ನನಗೆ ಮರ ಉಂಡು. ತುಕ ಹೂವಿತ ಮರ ಅಂದ್ ಗೊತ್ತಿಜಣ್ಣ, ಒಂಥರ ಪರಿಮಳ ಮಸ್ತ್ ಸ್ಟ್ರಾಂಗ್ ಉಂಡು ಸ್ಮೆಲ್. ಸೊ ಎದುರುಡಂಜಿ ಅಜ್ಜರು ಬರೋ ಒಂದು ಲೇರ್. ಸಾರಿ, ನಮ್ಮ ಟಾಪಿಕ್ ವರ್ಕ ಅಂಚದ್ದು ಅಪ್ಪಮ್ಮಗ ವರ್ಕಿಂಗ್ ಪೇರೆಂಟ್ಸ್ ಬ್ಯುಸಿ ಆವಡು ಬಂದು ಗೌರ್ಮೆಂಟ್ ಟೈಮಿಂಗ್ ಅಂಚದಿತ್ತಂಡು. ಬುಕ್ಕ ಶಾಲೆ ಮುಗಿ ಬುಕ್ಕ ಹೆಚ್ಚದ್ದು ಜೋಕ್ಲಿನ ಸ್ಟೂಡೆಂಟ್ ಕೇರ್ ಕಳ್ಕೊಡೋರಿತ್ತೆ. ಮಧ್ಯಾಹ್ನ 1:30ಕ್ಕೆ ಮುಗಿಗೆಂಡ 1:30 6 ಗಂಟೆ ಮುಟ ಸ್ಟೂಡೆಂಟ್ ಕೇರ್ ಬಂದಿಪ್ಪುಂಡು. ಒಂಜ ಶಾಲೆ ಡಿಪ್ಪುಂಡು ಜಿನ್ನಪ್ಪಿದ ಅವತ್ತ ಅರೇಂಜ್ಮೆಂಟ್ ಮನ್ಪೇರು. ಬುಕ್ಕ ಲೋಕಲ್ಸ್ ನಕ್ಲೆಗ ಗೌರ್ಮೆಂಟ್ದು ಮಸ್ತ್ ಸಬ್ಸಿಡಿ ಪೂರ ತಿಕ್ಕೊಂಡು. ಸೊ ಶಾಲೆದ ಫೀಸ್ ಆತಿಪ್ಪುಜಿತ್ತ ನಮ್ಮ ಪಿದೇದಕ್ಲೆಗಂಡ ಶಾಲೆದ ಫೀ ಮಸ್ತ್ ಜಾಸ್ತಿ, ಅವೇ ಲೋಕಲ್ಸ್ ನಕ್ಲೆಗ್ ಮಸ್ತ್ ಕಮ್ಮಿ. ಮುಲ್ಪ ಪಿರೊಂಜಿ ದೈಂತುಲ್ಲೆ ಹೂವಿನ ಹಾಸಿಗೆ ಪಡ್ದು ಸಾದಿಲ್ಲ ನಿಕ್ಲಿಗೆ ಎರೆಗಂಡ್ಲ ಒಂದು ಹೂ ಮರ ಅಂತ ಗೊತ್ತಿತ್ತು ನಾ ಪಲ್ಲೆ ಮಸ್ತ್ ಪುರ್ಲುಂಡು. ವಾಸನೆ ಬತ್ತದು ಪರಿಮಳ ಬತ್ತದು ಒಂಜಿ ಮಲ್ಲಿಗೆ ಅತ್ತೈತಿ ಇಂಚಿನ ಪಣ ಮಸ್ತ್. ಕೆಲವರೇನು ಘಾಟಿಂದ ಪನ್ಪೇರು ಮಸ್ತ್ ಸ್ಟ್ರಾಂಗ್ ಇಪ್ಪುಂಡು, ಕೆಲವರಿಗೆ ಕರೆಬೇನೆ ಹೂವು ಸ್ಮೆಲ್. ಸೊ ನಮ್ಮ ಬತ್ತಿನ ಸಾದಿ ಏತ್ ಬತ್ತೆ ಆಯ್ತಾ ಡಬಲ್ ನಡ ಪುಡಿತ ಅಲ್ಪ ಪೋಯ್ ಬುಕ ನಾನು ನಿಮ್ಮನ್ಪ ಅಲ್ಪ ಎದುರುಡೊಂಜಿ ಫೈರ್ ಉಂಡು. ಅಲ್ಪ ಆಂಡ ಫೈರ್ ಡಿಪಾರ್ಟ್ಮೆಂಟ್ದ ಸೆಂಕಂಗ್ ಫೈರ್ ಸ್ಟೇಷನ್ ಅಲ್ಪ ಒಂಜಿ ಎಲ್ಲಿ ವಿಡಿಯೋ ಮನ್ಪ ಬುಕ್ಕ ನಮ್ಮ ನೆಕ್ಸ್ಟ್ ಪಾರ್ಕ್ ಕಡೆ ತಿಕ್ಕಗ. ಸ್ವಲ್ಪ ನನಂಜಿ ಸೇಮ್ ಮರ ಉಂಡು, ಮರ ಬಾರಿ ಶುಭ ಪೂ ಮಸ್ತ್. ಒಂದು ಸೆಂಕಾಂಗ್ ಫೈರ್ ಸ್ಟೇಷನ್ ನಮ್ಮ ಪೋನೆಗ ತಿಕ್ಕುನ ಅಂಗವೇ. ಮುಲ್ಪ ಫೈರ್ ಸ್ಟೇಷನ್ ಒಂಜಿ ವಿಶೇಷವಾದ ಪಂಡ ಅಕ್ಲು ನಮ್ಮನ್ನು ಶನಿವಾರ ತಿಂಗಳು 1 ದಿನ ನೆನ್ನಿವೆ ವೀಕಂದ್ ಗೊತ್ತಿಜಿ ಅಪ್ಪಾಗ ನಮ್ಮ ಪೋದು ಫೈರ್ ಸ್ಟೇಷನ್ ಉಲಾಯಿ ವಿಸಿಟ್ ಮಂತದ್ದು. ಅಕ್ಲ ಮೆಷಿನ್ ಒಂದುದಾದ ಒಂದು ಗಾಡಿ ಆಯ್ತಲ್ಲ ನಮ್ಮ ಕುಲ್ಲರ ಬುಟ್ಪೇರು ಕುಲ್ದ ಎಕ್ಸ್ಪೀರಿಯನ್ಸ್ ಜೋಕ್ಲೆಗ್ ಫೈರ್ ಇಂಜಿನ್ ಫೈರ್ ಫೈಟರ್ ಅಪ್ನ ಇಷ್ಟ ಐತೆನ ಅಕ್ಲೆಗ ಇಟ್ಟು ಕುಲ್ಲರ ಪೂರ ಅವಕಾಶ ಕೊಡ್ಪೇರ. ಸೊ ಒಂದು ಸೆಂಕಾಂಗ್ ಫೈರ್ ಸ್ಟೇಷನ್. ಅಂಬುಲ್ ಪಾರ್ಕ್ ಬರ್ತಾ ಇತ್ತೆ ಎಂಟರ್ ಆಗೋದಿಲ್ಲ ಕ್ರಾಸ್ ಮಾಡ್ತಿಲ್ಲ.
ಒಂದು ಮಲ್ಲ ಜಾಗ ಮಲ್ಲ ಎಸ್ಟೇಟ್ ಲೆಕ್ಕನೆ ಉಂಡು. ಬಸ್ ಸ್ಟಾಪ್ ಉಂಡು. ಲೈಟ್ ಸೆಟ್ಟಿಂಗ್ ಪೂರ ಇಡ್ಡೆಪ್ಪುಂಡು. ನಮಕ್ ಆರಾಮ್ಸ್ ಎಕ್ಸಸೈಸ್ ಮನ್ಪೊಲಿ, ಯೋಗ ಮನ್ಪೊಲಿ, ಜಿಮ್ ಮನ್ಪೊಲಿ, ಬಲಿಪೊಲಿ. ಸೊ ನಿಕ್ಲೆಗ್ ತುಷ್ಪ ಮುಲ್ಪ ಬೇತೆ ಬೇತೆ ಆಕ್ಟಿವಿಟಿ ಯಾವಂದಿಪ್ಪುಂಡು ಐನ್ ಪೂರ ತುಷ್ಪವೇ ತುಕೌಲೈ ದಾದ ಪೂರ ಉಂಡು. ಈ ಚೈನೀಸ್ ಕೆಲವು ಎಕ್ಸಸೈಸ್ ಉಂಡಿಪ್ಪುಂಡು ಅವಳ ಮನ್ಪೇರು ಪಂಡ ಇಕ್ಕದ ತಾಯ್ಚಿ ಅದನ್ನ ಮನ್ಪೇರು ಅವು ಉಟ್ಕೊಂಡು ಪೊಂಜಿ ಜೋಕುಲ್ನ ಪ್ಲೇ ಗ್ರೌಂಡ್ ಉಂಡು. ಮರಕುಲು ಮಸ್ತ್ ಇಪ್ಪ. ಈ ಪಾರ್ಕ್ ಒಂಜಿ ರೌಂಡ್ ಬತ್ತನೇ ಒಂಜಿ ರೌಂಡ್ ಬರ್ರನೆ ಒಂಜಿ 20-25 ನಿಮಿಷ ಹಾಕೊಂಡು ಅಪ್ಪಣ ಯೋಚಿಸಲಿ ಮಲ್ಲ ಉಂಡು ಬಂದು ನಮ್ಮೈತೆ ಎಂಟ್ರೆನ್ಸ್ ಇದ್ದು ಪೋಂದಿಲ್ಲ ಕೊಂಚ ಅಜ್ಜಿಲ್ಲ ಪುಲ್ಲಿಲ್ಲ ಗೊಬ್ಬಂದಿಲ್ಲ. ಆಯ್ಚಿ ಮನ್ಪುನ ತುಷ್ಪವೆ ಇಲ್ಲು ನೇಚರ್ ಒಂದು ಸ್ವಲ್ಪ ಲಯನ್ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡ್ತಂದ್ರೆ ಚೈನೀಸ್ ನ್ಯೂ ಇಯರ್ 5-6 ಪಣ್ಣ ತಾಯಿತ್ತು. ಹೆಚ್ಚಾದ ನಮಕ್ ಮುಲ್ಪ ಸೀನಿಯರ್ ಸಿಟಿಸನ್ಸ್ ತಿಕ್ಕಿರುತ್ತೆ ಕಾಂಡ ಬರ್ತದೆ ಪ್ರಾಕ್ಟೀಸ್ ಮಾಡ್ತದ್ದು ಬುಕ್ಕಾಕ್ಲು ಪಿರ ಎಲ್ಲಡೆ ಪೋಪನು. ಸೊ ಸ್ವಲ್ಪ ತೋಜು ನನ್ನ ಡ್ರ್ಯಾಗನ್ ಬೆಲಕದ ಮನ್ಪುರ ಚೈನೀಸ್ ನ್ಯೂ ಇಯರ್ದ ಪ್ರಾಕ್ಟೀಸ್ ಮಾಡ್ತಂದ್ರೆ ಮಲ್ಲ ಜಾಗ ಮಸ್ತ್ ಮರ ದೈಕುಲು ಪೂರ ಉಲ್ಲ ಬರ್ಸವತ್ತನೆಲ್ಲ ಒಲ್ಪಲ ಪೋದು ಉಂತೊಲಿ ಅಪ್ಪ ನಮಕ್ ನಮ್ಮ ಚಂಡಿ ಅಪ್ಪಿಚ ಮರ ತಡಿಟ್ ಉಂತೊಲಿ ಕಮ್ಮಿ ಒಂಜಿ 500-700 ದೈಕುಲು ಉಲ್ಲ ಅಂದ ಅಪ್ಪನಿಕ ಜಾಸ್ತಿ ಇಪ್ಪರ್ಲೆ 1,000 ದೆಚ್ಚಿಪ್ಪರ ಯಾವು ಮರಕ್ಕುಲು ಒಂಜಿ 500 ಇಪ್ಪು ಆತ್ಮಲ್ಲ ಜಾಗತ್ತು ಮಂತಂದ್ರಲ್ಲೇರು ಫುಲ್ಲು ಪ್ರಾಕ್ಟೀಸ್ ಮನ್ಪೇರು. ಕೆಲವರ ಜೋಕುಲು ಪ್ರಾಕ್ಟೀಸ್ ಮಂತಂದಿಪ್ಪೇರು ಅಂಚನೆ ಸೈಕಲ್ ಪಾರಲ ಜಾಗ ಉಂಡು. ಮ್ಯಾಪ್ ಎಲ್ಲ ಪಾಡ್ದಿಪ್ಪೇರು ದಾದಪ್ಪ ಉಂಡು ಮುಲ್ಪಂದು ಅವೆಂತೋದು ನಮ್ಮ ಪ್ಲಾನ್ ಮನ್ಪೊಲಿ ರೋಡ್ ತುಲೆಂಚ ಉಂಡು ಪಂದೊಂದು ವಾಕಿಂಗ್ ಬೊಕ ರನ್ನಿಂಗ್ ಟ್ರ್ಯಾಕ್ ಒಂದು ಐತೆಡ್ಡ ಮೇಂಟೈನ್ ಮನ್ಪೇರು ಬೊಕೈತ ಇನಿ ಕ್ಲೀನಿಂಗ್ ನನ್ನ ಬರೋದ ತೇಜನ ಈ ಹಿರೇಕುಲ್ಪುರದಲ್ಲ ತೋಜು ನಮಕ್ ಪೂರ ಕ್ಲೀನ್ ಮನ್ಪೇರು. ವರ್ಂಬ ಗಂಟೆನಾಗ ಬರ್ತದೆ ನೀನು ಕೊಂಜಿ ನೀರದೊಂದು ಪೂರ ರೀತಿದ ಆಲ್ ವಾಕ್ಸ್ ಆಫ್ ಲೈಫ್ ಲೆಕ್ಕ ಎಲ್ಲಿ ಹಿಡ್ದು ಬರ್ತದ ಕಾಯದ ಮಸ್ತ್ ಬೇತೆ ಬೇತೆ ಒಂದೆತ್ತ ಜನಕ್ಕೆ ಪ್ರಾಯದ ಜನಕ್ಕೂ ಜೋಕುಲು ಎದ್ದು ಬೇರೆ ಮುಟ್ಟ ಪೂರ ಲೆಕ್ಕ. ಸೊ ಆರೋಗ್ಯ ಮಸ್ತ್ ಒಂದು ಕೊಡ್ಪೇರು ಮುಲ್ಪ ಅಕ್ಲನ ಎನರ್ಜಿ ತನಾಗ ಅಜ್ಜಿ 12 ವರ್ಷದ ಅಕ್ಲನ ಎನರ್ಜಿ ತನಾಗ ಎಂಕ್ ನಾಜಿ ಅಪ್ಲೆ ಪಲ ನಮ್ಮ 40-43 ವರ್ಷಕ್ಕೆ ಅವು ಬೇನೆ ಒಂದು ಬೇನೆ ಪಣಕ್ಲು ಟ್ರಿಮ್ ಆದ ಸ್ಲಿಮ್ ಆದ ಫಿಟ್ ಆದ ಇಂಚೊರ್ಲೆ ಪಣಕ್ಲು ಅಕ್ಲ ಲೈಫ್ ಸ್ಟೈಲ್ ಅಂಚನೆ ಅನ್ಬೇಕ ಹೆಚ್ಚಾದ ಮುಲ್ಪ ಆ ಅಜ್ಜಿ 7 ಗಂಟೆ ಇದ್ಲೆ ಅಕ್ಲ ಬಯ್ಯದವನ ಸಾಪುಂಡು ನಮ್ಮ ಬಯ್ಯದ 6 ಗಂಟೆಗೆ ಚಾ ಮಾತ್ರ ಪರ್ದಾಪುನು ಬಯ್ಯದ ಅನ್ನಕ್ಲ ವನಸೆ ಆಪುಂಡು ಮುಖ ರಾತ್ರಿ ಜಪ್ಪನದು ಮುಂಚೆ ಸಪ್ಪರಂದ ಅದನ್ನ ಮನ್ಪೇರು. ಸೊ ಅಕ್ಲನ ಲೈಫ್ ಸ್ಟೈಲ್ ಹೆಂಗೆ ಅಡಾಪ್ಟ್ ಮಾಡ್ಪಾರ ಮಸ್ತ್ ಸಮಯ ಅಂಡ್ ತೊಲೆ ವೀವ್ ಇತ್ತು ಶೋಕೊಂಡು ಬಂದು ನೀರುಂಡು ನೆಂಚೊಂಜಿ ಸುತ್ತಾಕದು ಬರ್ಸ್ಲೆಕ್ಕ. ನಾನು ಫಸ್ಟ್ಗೂ ಬತ್ತಿಪ್ನಾಗ ನಾನು ಆಫೀಸಿಗೆ ಪೋನಾಗ ನನ್ನ ಕೊಲೀಗ್ಸ್ ಕೇನು ಅಂತೀರ ನಿಕ್ಳು ಅನ್ನ ಸಾತು ಲೇಟ್ ಮಂತನಪ್ಪ ಅಂದು ಪಣ ಎಂಕ್ಲನ ಏನು ಇಲ್ಲಡೆ ಮುಟ್ನಾಗ 7 ಗಂಟೆ ಅಂತಂದು 5 ಬುಕ್ಕ ಚಾ ಮಂತದ್ದು ಚೂರು ರೆಸ್ಟ್ ಮಂತದ್ದು ಅಟಿಲ್ ಮಂತದ್ದು ಅನ್ನ ಸಣ್ಣಗ ಹೊರಂಬ ಪತ್ತ ಹೊಂತಂಡು ಕುಕ್ರು ಅಂತ ರಾತ್ರಿ ಲೇಟು ಅನ್ನಸ್ ಮನ್ಪುನ ನಿಕ್ಲಿಂದ ನಮಕ್ ಅವು ಲೇಟಿಂದ ಅಪ್ಪಜಿ ನಮಕ್ 7 ಗಂಟೆದ ಅನ್ನಸ್ ಬೇಗ ಅಂದಪ್ಪನು ಅಕ್ಲೆಗ್ 10 ಗಂಟೆ ಲೇಟಿಂದ ಅಪ್ಪನಂಚ ಮಸ್ತ್ ಪೊರ್ಲುಂಡು ಪಾರ್ಕ್ ಅಲ್ಲೇ ನೆಕ್ಸ್ಟ್ ಎದುರು ಪೋಯಿ ಸ್ವಲ್ಪ ಕುಲ್ಲರ ಜಾಗ ಉಂಡು ಬೋಡಿ ತಿನ್ನ ಕುಲ್ದು ರೆಸ್ಟ್ ಮನ್ಪೊಲಿ ಬೋರ್ಡ್ ಪಾಡ್ದೆರ್ ಜೋರ್ ಮ್ಯೂಸಿಕ್ ಪಾಡ್ರಿಜ್ಜಿಂದ ಡ್ಯಾನ್ಸ್ ಪೂರ ಮಲ್ತೊಂದಿಪ್ಪೇರು ಮುಲ್ಪ ಕುಲೊಂದು. ಸೊ ನೆಕ್ಸ್ಟ್ ಎದುರುದಾದ ಉಂಟುಕ ಎದುರುಡು ಒಂಜಿ ಶಾಲೆದ ಜೋಕುಲ್ದಾದ ಪ್ರಾಕ್ಟೀಸ್ ಮಾಡ್ತೊಂದುಲ್ಲೇರು ಪೋಯಿ ನಮ್ಮ ಈ
ಕೆರೆಂದೆ ಪನಲ್ಲಿ ಅವಿನ ಸುತ್ತದು ಪೋಂದುಲ್ಲ. ಸೆಕೆಂಡ್ ಶಾಲೆದ ಜೋಕುಲು ಅಂತ ತೋಜುಂಡು ಮಕ್ಳಿಗೆ ನನ್ನ ಪ್ರಾಕ್ಟೀಸ್ ದಾನಲ್ಲಿ ತೋಯ್ತಾರೆ ಕೆಲವರು ಲರ್ನಿಂಗ್ ಜರ್ನಿ ಅಂಚಿಡ್ತುಲು ಇಂಚ ಉಂಡು ಪಂದು ಪಾರ್ಕ್ ಸೂಪರ್ ಉಂಡು. ಸೊ ಒಂಥರ ಮನಸ್ಸು ರಿಲ್ಯಾಕ್ಸ್ ಮಾಡ್ಪುನ ಜಾಗ. ಒಂದು ಶಾಲೆದ ಜೋಕುಲು ಸೆಕೆಂಡ್ರಿ ಸ್ಕೂಲ್ ಯೂನಿಫಾರ್ಮ್ ಅವು ಎಕ್ಸಸೈಸ್ ಮಾಡ್ನ ಜಾಗ ಗೊತ್ತಿಲ್ಲ. ಎಕ್ಸಸೈಸ್ ಶಾಲೆದ ಜೋಕುಲ್ದ ಮಂತುನ ಪ್ರಾಯದ ಕುಲ್ತೊಲು ಇಂಚ ಎಕ್ಸಸೈಸ್ ಮಾಡ್ತದ ಒಳ್ಳೆ ಬಂದು. ಪಿರುಂಜಿ ಸ್ಟಾಪ್ ಉಂಡು. ಎಂಕಿ ಬೋರ್ಡ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಅಂತ. ದಿಸ್ ಇಸ್ ಎ ಸ್ಮೋಕ್ ಫ್ರೀ ಪಾರ್ಕ್ ಅಂದ್. ಸೊ ಮುಲ್ಪ ಸ್ಮೋಕ್ ಮನ್ಪುಂಡ 2,000 ಮುಟ್ಟ ಫೈನ್ ಪಾಡ್ವೆರಿಗೆ 2,000 $6 ಅಪ್ ಬಂದು. ಸೊ ಮುಂಚದಲ್ಲ ತೋಜುಂಡು ಪಿಂಚನ್ ಪೂರತು ಒಂದೇ ಕಾಲಂಡ ದನ್ನ ಇತ್ತೆ ಪಿಂಚಲೇನು ಓಲು ಬಿಡ್ಪೇರು ಹಿತ್ತನಲ್ಪ ಪೂರ ಜರ್ತದ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಮಿತ್ತ ಬಿಲ್ಡಿಂಗ್ ಕಟ್ಟಂದು ನೆನ್ಪದು ಪಿಂಚದ ತೋಜುಂಡು. ನಂಗೆ ಈ ಏಪಲ ಮಸ್ತ್ ಖುಷಿ ಆಯ್ತಾ. ಹೂ ಇಜ್ಜಿ ನೆಕ್ಸ್ಟ್ ಟೈಮ್ ಮೇ ಬಿ ಅನ್ ಬನ್ನಾಗ ತೋರಿಸ್ತಾವೆ ಹೂ ಒಂಜಿ ಥರ ಮಾಲೆದ ಲೆಕ್ಕ ಇಟ್ಕೊಂಡು ನುಂಗುದುಂಟು ಉಂಡು ಬಟ್ಟೆ ನುಂಗುದುಂಟು. ನೆಕ್ಸ್ಟ್ ಟೈಮ್ ತೋರಿಸ್ತಾವೆ ತೋಜುಂಡಲ್ಪ. ಕಾಡಿನ ನಡುವೆ ಇತ್ಲಕ ತೋಜುಂಡು ಅಂದ ಗಾಳಿ ಪೂರ ಬಾರಿ ಶಕೊಂಡು ಪ್ರಶಾಂತ್ ಮೇಬಿ 5 ನಿಮಿಷ ಅಂಡ್ ನಾನು ಪರ್ನಕನೆ ಕ್ಲೀನಿಂಗ್ ದಾರ್ ಬರೋದಿಲ್ಲ ಇರ್ತಲ್ಲ. ಸೊ ಈಗ ಪೂರ ಆನೆ ಕ್ಲೀನ್ ಮಾಡ್ತಾರೆ. ಮರ ಒಂದು ಒಂಜಿ ಲೆಕ್ಕ ತೋಜುಂಡು ಮಸ್ತ್ ಶೋಕ್ ತೋಜುಂಡು. ಫೋಟೋಜೆನಿಕ್ ಒಂದು ಫೋಟೋ ದೆತ್ತಂಡ ಏಪಲ ಶೋಕ್ ಬರ್ಕೊಂಡ್ ಇಂಕ್ ಮಸ್ತ್ ಇಷ್ಟದ ಮರ ಒಂದು. ಸೊ ಮನಸ್ಸಿಗೆ ರಿಲ್ಯಾಕ್ಸೇಷನ್ ಬೋರ್ಡಂಡ ಕಾಂಡೆಲ್ಲ ಕನ್ನಡ ತಂದು ಬರ್ತಾನಂಡು ಸ್ವಲ್ಪ ಕಾಂಡ ಒಂಜಿ 5-9:30 ಬರ್ತಾನಲ್ಲ ರಶ್ ಆತಿ ನಿತ್ಯ ಆತಿಚ್ಚಿ ಕಾಂಡನಿಗಳು ಬರ್ತಾನ ಮಿನಿ ಮುಲ್ಪ ಕಮ್ಮಿಳ್ಳ ಒಂಜಿ 150 ಜಾಸ್ತಿ ಜನ ಇರ್ತಾರೆ. ರೆಗ್ಯುಲರ್ ಬರ್ತಾನಕ್ಲು ಇರ್ತಾರೆ. ವಾಕಿಂಗ್ ಮಾಡ್ಕೊಂಡು ಬಲ್ತಂದು ಎದುರುಡು ಒಂಜಿ ಕ್ಲಾಸ್ ಅವನ್ನ ಮುಲ್ಪ ಊರೆಲ್ಲ ಸೇರಿದುಕೊಳ್ಳು ಅದನ್ನ ಡಿಸ್ಕಷನ್ ಮಾಡ್ಕೊಂಡು ನಾನು ಮತ್ತೆ ಜಲ್ಲಿಯ ಕಟ್ಟು ನಂಚಿಂಚು ಗೊತ್ತ ನಡಪುನಂಡ ಲಾಂಗ್ ನಡಪುನಂಡ ಅಲ್ಲ ಮಸ್ತ್ ಜಾಗ ಉಂಡು ಅಲ್ಪ ನಡಪಲ್ಲಿ ಸಂಚಿದ ಉಪುರ ತೋಜು ನಾವು ಪಬ್ಲಿಕ್ ಹೌಸಿಂಗ್ ಬೋರ್ಡ್ ಇಲ್ಲ ಮೇನ್ ರೋಡ್ ದ ಕೈತಲೆ ಉಂಡು. ಸೊ ಮಲ್ಲ ಜಾಗ ಮಸ್ತ್ ಮಲ್ಲ ಜಾಗ. ಸೊ ಒಂಜಿ 2 ರೌಂಡ್ ಬಚ್ಚನನ್ನೇ ಸಾಧಾರಣ ಬಚ್ಚು ಅವಿ ಅನ್ಕೊಂಡೆ. ಸ್ಟ್ಯಾಂಪ್ ಕಾರ್ಡ್ದೆಲ್ಲ ತೋಜುಂಡು. ಸ್ಟ್ಯಾಂಪ್ ಪೋಸ್ಟ್ ಕಾರ್ಡ್ ಪಂತ ಪೋಸ್ಟ್ ಕಾರ್ಡ್ ಎದ್ದೆತ್ತನೆ ಅಂಚಿನ ಫೋಟೋ ಇಂಚ ತೋಜುಂಡು. ಒಂಜಿ ಗುಡ್ಡೆದೆಲ್ಲ ಕೌಂಡು ಮಿತ್ತ ಮಿತ್ತದ ಪೋಪುನೆ ಅಂಚಿ ಪೋಯ್ಜಿ ಲೆಕ್ಕ ಏತ್ ಮಲ್ಲ ಉಂಡು ತುಳಿಯತ್ ಎತ್ತರ ಉಂಡು. ಆಲ್ಮೋಸ್ಟ್ ಹೈಟ್ ಎನ್ನರ್ದೆಲ್ಲ ಜಾಸ್ತಿ ಬೇಕು ಅದು ಅದನ್ನ ಶಬ್ದ ಬರೋದು ನೀರು ಬರೋ ಬರ್ತಂದು ಅದು ಗೊತ್ತಿಜಿ ಹೈಟ್ ತುಳೈತೆ ಇತ್ತು. ದಾದಪ್ಪನ ತಿಂದು ಗೊಚ್ಚಿ ಮಸ್ತ್ ಉದ್ದ ಉಂಡು.
ಓ ಆಯ್ತಾ ಉಂಡು ತುಲೆ ಜೋಳ ಕನ್ಫರ್ಮ್ ಜೋಳದಲಕ ತೋಜುಂಡು. ಓಕೆ ಬಂಡೆಲ್ಲ ಉಂಡು ಬೊಂಡ ಕುಲ್ದು ಆತರ. ಓಕೆ ನಮ್ಮ ಪಯಣ ಮುಂದುವರಿಸೋಣ. ನ್ಯಾಚುರಲ್ ಡೆಕೋರೇಷನ್ ಎಲ್ಲ ಕನ್ನೊಂದು ಮಸ್ತ್ ಪೊರ್ಲುಂಡು. ಫೋಟೋ ತುನಗ ಹ್ಯಾಂಗಿಂಗ್ ಬಾರಿ ಶೊಕ್ಕುಜುಂಡು. ನಮ್ಮ ಅಲ್ಪ ಬಂದಾಗ ಈ ಅಮ್ಮಲ ನಮ್ಮ ಪಾರ್ಕ್ ಎಂಟ್ರ್ ಅನ್ನಗ ಈ ಅಮ್ಮಲ ಮಗಲೆಲ್ಲ ತುಯ್ಯಲ್ವ ನಮ್ಮ ಪೋಪ್ನ ಡೈರೆಕ್ಷನ್ ಅಪೋಸಿಟ್ ಡೈರೆಕ್ಷನ್ ಲಕ್ನಲ ಒಂಜಿರಾಂಡ ನಮ್ಮಲ ಒಂಜಿರಾಂಡ ನಮ್ಮ ಹೋಗಿಲ್ಲ. ಗಾಳಿ ಬಾರಿ ಶೋಕ ಬರಂಡು. ನಾಯಿಲೆಲ್ಲ ನಡಪಾರ್ಲೆಕೊಂಡು ಬರ್ತಿದ್ರು. ಕಮ್ಯುನಿಟಿ ಗಾರ್ಡನ್ ಗವೆಂತುವೆ ಕಮ್ಯುನಿಟಿ ಗಾರ್ಡನ್ ಪಂಡ ಗೌರ್ಮೆಂಟ್ ದಕ್ಲು ನಮಕ್ ಪ್ಲಾಟ್ ಲಾಟ್ ಮನ್ಪೇರು ಐಟ್ ನಮ್ಮ ದೈದ್ ಪುರ ನಡ್ದು ಐಕ್ ಬೋಡನ ನೀರು ಪುರ ನಮ್ಮ ಪಾಡಿ ಬೋಡು ಅಪ್ಪಕ್ಕ ನೀರು ಪಾಡು ಎದುರುಡ್ದು ಒಂಜಿ ಹೂವ ಶಾಲೆದ ಜೋಕುಲು ಬರಂಗಿಲ್ಲ. ನನ್ನ ಪೊಂಗಲ್ ಪಾರ್ಕ್ ಪೂರ ನೀ ಟ್ರಿಪ್ ನೆನ್ನಿವೆ ಬರಂಗಿಲ್ಲ ಸೆಕೆಂಡ್ ಶಾಲೆದ ಜೋಕುಲು. ಓಕೆ ನಮ್ಮ ಕಮ್ಯುನಿಟಿ ಗಾರ್ಡನ್ ಸ್ವಲ್ಪ ಬೋಟ್ ಪಾಡ್ತಾರೆ. ಅಲಾಟ್ಮೆಂಟ್ ಗಾರ್ಡನ್ ತುಕ ಪೊಂಗಲ್ ಪಾರ್ಕ್ ಒಂದು ಎಡ್ಡೆ ಮೇಂಟೈನ್ ಮನ್ಪೇರು ತುಲೆ ಮುಲ್ಪ ಚಿಟ್ಟೆ ಪೋಂಡು ಅದನ್ನೇ ನಾನು ಮುಲ್ಪ ಒಂಜಿ ಗಾರ್ಡನ್ ತುಯ್ಯ ಅಲ್ಪ ಗಾರ್ಡನರ್ಲ ಇತ್ತೇರ ಆರೆಂಡ ವೀಡಿಯೋ ದೆಪ್ಪರ ಪಂಡೇರ ಒಂದು ಕೆರೆಂಗದ ಏತು ಶೋಕುಂಡು ತುಲ್ಲ ಬಳ್ಳಿ ಮಿತ್ತಡೊಂದು ಲೂಫಾ ಪನ್ಪೇರು ಪೀರೆದ ಒಂದು ಪೀರೆ ಹತ್ತಿ ಬೇತೆ ಅವೇತ ಲೆಕ್ಕ ಸ್ಪಾಂಜ್ ಲೆಕ್ಕ ಇಪ್ಪುಂಡು. ಒಂದು ಆಜಿ ತಿಂಗಳಾಣಿ ಮಸ್ತ್ ಆದ್ ದೆತ್ತದು ಒಂದು ಆತನ್ಗೆರ್ನ ಬೊಕ್ಕ ಮುಲ್ಪ ಒಂದು ಬೇಸೊಪ್ಪು ಒಂದು ಅತ್ತಿ ಮರ ಒಂದು ಬಯಮಲ್ಲಿಗೆ ಒಂದು ತುಲ ಇಂಕ ಮಸ್ತ್ ಇಷ್ಟ ಏನ ಗುಲಾಬಿ ಬಾರಿ ಶೋಕೊಂಡು ಒಂದು ಎಡೆನಿಯಂ ಪಂದ್ ಒಂದು ಪೂ ಶೋಕ್ ಇಪ್ಪುಂಡು ಡೆಸರ್ಟ್ ರೋಸ್ ಪನ್ಪೇರು ಒಂದು ದಿಸ್ ಒನ್ ಇಸ್ ಬ್ರೊಕೋಲಿ ಕಾಲಿಫ್ಲವರ್ ಓ ಗೋಬಿದ ಮರ ಗೋಬಿದ ದೈ ಉಂತುಲ ಮುಂಚೆ ಬಾರಿ ಶೋಕೊಂಡು ಮಸ್ತ್ ಶೋಕುಡು ಪಾತೆರ್ಯಾರ ಮುಲ್ಪ ಅಂತಲೆ ಅತ್ತಿ ತುಲ ಅತ್ತಿ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಪಾಂಜಿ ಮಸ್ತ್ ಶೋಕ್ ಪಾತೆರ್ಯಾರ ಒಂದು ಒಯ್ತಾ ಅಂದ್ ಗೊತ್ತಿಜ್ಜಿ ಲತ್ತನೆ ದಾನ್ ನಿನ್ನಿವೆ ಬಾರಿ ಶೋಕೊಂಡು ತುಲೆ ನಡುವೆಡ್ ಒಂದು ಡ್ರ್ಯಾಗನ್ ಫ್ರೂಟ್ ದ ಟೊಮೆಟೊ ತುಲೆ ಏತು ಟೊಮೆಟೊ ಉಂಡು ಇಟ್ಟು ಬಂದು ಟೊಮೆಟೊ ಬುಕ್ಕ ಮುಲ್ಪ ಒಂಜಿ ಒಂದು ತುರೆನ್ನ ಅದಂದು ಗೊತ್ತಿಜ್ಜಿ ತೋಜೊಂದು ಬಲ್ಪ ಟೊಮೆಟೊ ಉಂಡು ಬುಕ್ಕ ಒಂದು ಶಂಖಪುಷ್ಪದ ಟೊಮೆಟೊ ತುಲೆ ಏತುಂಡು ಒಂದು ಇಟ್ಕೊಂಡು ಎನ್ನ ಟೊಮೆಟೊ ಬೆಳೆಯುಜಿ ಬಸಳೆ ಉಂಡು ಮುಲ್ಪ ಬಸಳೆ ಎಂಕ್ಲವಲು ಮಸ್ತ್ ಉಂಡು. ಸೊ ಎಂಕಿಡೆ ಬರ್ಪನ ಒಂದು ಖುಷಿ ಆಪು ದೈಪುರ ತುಲೆ ಒಂದು ನಮ್ಮ ಬಾರಿದ ದೈ ನಡ್ತೇರೆ ಮಧ್ಯಾಡ್ ಊತ ದೈಕ್ಲ ಉಲ್ಲ ಪಂಡ ಒಂದು ಒರಿಯಾಗು ಕೊರ್ಪು ನಾವು. ಸೊ ನಮ್ಮ ಕೆಂಚ ಬೋರ್ಡ್ ಅಂಚ ನಾಡಲ್ಲಿ ಸೊ ಒಂದು ಬಾರಿದ ದೈ ಒಂದು ಅವ್ವ ಒಂಜಿ ಒಂದೆತ್ತಾಯ್ತು ಪುದರ್ ಗೊತ್ತಿಜ್ಜಿ ಅಂಕ್ ಅಂಡ ಪೂ ಶೋಕುಂಡು ಶುಂಠಿದ ಮುಂಚಿದ ದೈ ಫುಲ್ ಮುಂಚುಂಡು ಅಂಚೆಡು ಕರ್ಂಬದ ದೈ ತೋಜೊಂದುಂಡು. ಬೆಂಡೆಕಾಯಿದ ಮರ ಏತ್ ಮಲ್ಲ ಉಂಡು ತುಲೆ ಮರ ತಲೆ ಕತ್ತನ್ ದೈ ಆಕ್ಚುಲಿ ಮುಲ್ಪ ಬಟಾಟೆ ಗೆಣಸು ಮುಲ್ಪ ತುಲೆ ಬೆಂಡೆಕಾಯಿ ಏತ್ ದಪ್ಪ ಉಂಡು ಅಣ್ಣ ಒಂದು ಬಡ್ಡ ಅಪ್ಪ ನಾನು ದೇದು ಜರ್ನಲ್ಲ ಒಂದು ಬುಳ್ಳೆತ್ತು ನೆನ್ ತಿಂದ
ಆತ ಟೇಸ್ಟ್ ಇಪ್ಪುಜಿ ಬೆಂಡೆಕಾಯಿ ಎಪ್ಪಲ್ಲ ಬುಳ್ಳೆ ತಿಪ್ಪಿನಾಗ ದಿಪ್ಪೋಡು. ಓಕೆ ಸರಿ ನಮ್ಮ ಮಸ್ತ್ ದೈಕುಲಲ್ಲ ಬರಪಂಡ. ಸೊ ಒಂದು ಪಾರ್ಕ್ ಉಂಡು ಒಂದು ಗೌರ್ಮೆಂಟ್ ಲೆಕ್ಕಡ ಹಾಕಿ ಜಾಗ ಕೊಡ್ಪೇರು ಅಂಚ ನೀರು ಪೂರ ಅಕ್ಲೆ ಕೊಡ್ಪೇರು ಅಣ್ಣ ಇತ್ತ ಮೇಂಟೆನೆನ್ಸ್ ನಮ್ಮ ಮನ್ಕೊಡು ಸ್ವಲ್ಪ ತುಲೆ ಬಪ್ಪಂಕಾಯ್ದದ ಇದ್ದಿತ್ತೇರ ಅಲ್ಲ ಬಪ್ಪಂಕಾಯಿ ಉಂಡು ಒಂದು ಸ್ಪಿನಾಚ್ ಒಂಜಿ ರೀತಿಯ ಬಸಳೆ ಒಂದು ಜೋಳನ ಅರಿಯಾಗುತ್ತಿಜ್ಜಿ ಭತ್ತ ಕೊತ್ತಂಬರಿ ಶೇಂಗಾ ಪೊಡಿ ತೀಸಿಟ್ಟು ಬೆಳಪುನ ಮುಳ್ಪನಿತ್ತು ಇನ್ನು ಬಾರಿ ಶೋಕೊಂಡು ಕೊತ್ತಂಬರಿ ಒಂದು ದುನಿಕ್ಲೆಗ ಎಕಡೆ ಪಂಡೆಯನ್ನು ಕೆರೆಂಗದ ಮುಲ್ಪ ತುಲೆ ಶೋಕೊಂಡೊಂದು ಮುಂಚಿ ಇದಕ್ಕೆ ಗೋಸ್ ಪೆಪ್ಪರ್ ಎಂದು ಪನ್ಪುಂಡು ತೋಜೋಳ ಒಂಥರ ಮಸ್ತ್ ಖಾರ ಇಪ್ಪುಂಡು ಮುಲ್ಪ ಒಂದಿಟ್ಟು ಜಾಸ್ತಿ ಇಂದನೇ ಬೆಳಿತಾರೆ ಒಂದು ಬಾರಿಂದ ಎನ್ನಿವೆ ಭಾರತ ಪೇರ್ ಭತ್ತ ಕೇನ್ ಅಡ್ತೆ ಪನಲ್ಲಿ ಕೇನ್ಲ ಮನ್ಪುನ ಮುಲ್ಪ ಒಂದು ಪ್ಯಾಂಡನ್ ಲೀವ್ಸ್ ಪನ್ಪುರ ಒಂದು ಪ್ಯಾಷನ್ ಫ್ರೂಟ್ದ ಮಸ್ತ್ ಗಾರ್ಡನ್ ಒಂದು ಇಂಚ ಬದನೆದ ಮರ ಎತ್ತು ಮಲ್ಲ ಉಂಡು ಉಪ್ಪ ಅವು ಮಂಜಲ್ದವು ಒಂದಿತ್ತು ಪಾಂತೆ ಪತ್ತರ ಒಂಜಿ ಶೀಟ್ದ ಲೆಕ್ಕ ತಿಕ್ಕೊಂಡು ಒಂದು ಕಂಚಲದ ಲೆಕ್ಕ ತೋಜೊಂದುಂಡು ಒಂದು ಕಂಚಲ ನೆಲ್ಪಂತಲೆ ಕಂಚಲ ಶೋಕುಂಡು. ಸೊ ಮುಲ್ಪ ಹೂ ತೋಜೊಂದುಂಡು ದಾಸವಾಳ ಲಿಂಬೆ ಪುಳಿ ಸರಿ ಅವು ಗಾರ್ಡನ್ ಲಿಂಬೆ ಪುಳಿ ತದೈತಿ ಅನ್ನು ಲಿಂಬೆ ಪುಳಿ ತೋಜೊಂದು ಫುಲ್ ಬದನೆ ಬೊಕ್ಕ ಬೆಂಡೆಕಾಯ್ದದೈ ನುರ್ಗೆದದೈ ನಡ್ತೇರ ಬೊಕ್ಕ ಒಂಜಿ ಸುವರ್ಣ ಗೆಡ್ಡೆದ ಬೆಂಡೆಕಾಯ್ದ ಮರದ ಲೆಕ್ಕನೆ ಆಗ್ತಾನೆ ನೀತು ದಪ್ಪದ ಬೆಂಡೆಕಾಯ್ದ ಒಂದು ಎಂತುತ್ತನೆ ಇಜ್ಜಿ ಒಂದು ಅದ್ಪೆ ಸೊಪ್ಪು ಗಾರ್ಡನ್ ಮಸ್ತ್ ಖುಷಿ ಹ್ಯಾಂಡ್ ಗಾರ್ಡನ್ ಎಲ್ಲ ಮಸ್ತ್ ಶೋಕ್ ಪಾತಿರಿಯರು ದೈತ ಚೂರು ಮರಲಿಪ್ಪ ಕೈಕ್ಲೇನ್ ಪೋತೊಂಡ ನಮ್ಮ ಬಲಿಪ ಕೈತಲ್ ಬಲಿಪ ದೂರ ಆಯ್ತು ಕೈತಲ್ ಬಲಿಪ ಸ್ವಲ್ಪ ಒಂದು ಪಾತ್ರದ ಬಟ್ಟೆ ಹೆಂಗೆ ಬೀಜ ಕೊರಿಯರು ಬೆಂಡೆಕಾಯ್ದ ಬೀಜ ಸುಮ್ಮನೆ ಬೆಂಡೆಕಾಯಿದ ಬೀಜ ನಾಡಂದಿಲ್ಲ ಅಂದ್ರೆ ಸೊ ಬೆಂಡೆಕಾಯ್ದ ಬೀಜ ಕೊರಿಯರು ಬೊಕ್ಕ ಜಿಡ್ಡೆ ಪೂತನ ಐತ ಬೀಜ ಕೊರಿಯರು ಸ್ವಲ್ಪ ತಂದು ಕೋರಿಲಿ ತೋಜಂದ ಕೋರಿ ಕೋಳಿ ಆಲ್ಮೋಸ್ಟ್ ಅಂಡ್ ರೌಂಡ್ ನಮ್ಮ ಒಂಜಿ ಈ ಸೈಡ್ ಇತ್ತು ಆ ಸೈಡ್ ಇತ್ತು ನಮ್ಮ ಬಿಲ್ಡಿಂಗ್ ಚಿಟ್ಟು ತೋಜೊಂದು ಮುಲ್ಪಡ್ದು ನಾನು ಎದುರುಡ್ದ ಅದಂಟದು ಬೊಕ್ಕ ಹೋಗಿ ಅಲ್ಲಿಗೆ ನಮ್ಮ ಇವತ್ತಿನ ನಡೆ ಮುಗಿಯುತ್ತದೆ ತೂಕ ಮುಲ್ಪೊಂಜಲ್ಲಿ ಅದೆಷ್ಟು ಒಂದೇ ತಲೆಕೊಂಡು ಚಾತ ಶಾಪು ಸೊ ವಾಕಿಂಗ್ ಮಂತಿದ್ದು ಬಚ್ಚಿಂಡ ಪೋದು ಫುಲ್ದು ಚಾಪರ್ರ ನಾನು ಪೋತುಜಿ ಹೆಚ್ಚ ಏಪಲ್ಲ ಯಾಕಂದ್ರೆ ನಾನು ಕಾಂಡೆ ಇತ್ತೆ ಬರೋದು ಮಸ್ತ್ ಮೈಂಡ್ ತುಂಬು ಎಲ್ಲರೂ ವಾಕಿಂಗ್ ಬರೋಂತೆ ಬರ್ತದ ಪಿರ ಎಲ್ಲೆಡೆ ಪೋದು ಜೋಕ್ಲೇನ್ ಶಾಲೆಗೆ ವಾರ ಟೈಮ್ ಹಾಕೊಂಡು ಬರ್ತಂತೆ ಸೊ ಅವರೆಲ್ಲ ಶಾಪಿಗೆ ಹೋಗ್ತೈತಿ ಮುಂದೊಂದು ಗೊತ್ತುಂಡು ಕಾಂಡೆ ಓಪನ್ ಆಗ್ಬೋದು ಮೋಸ್ಟ್ಲಿ ಅವು ಏನು ಗೌರ್ಮೆಂಟಿಗೆ ಓಪನ್ ಆಪನ ಅಂದ್ರೆ ಸೊ ಇತ್ತ ಓಪನ್ ಆಗ್ತಂಡು ಸೊ ಶಾಪ ಪರಾಟ ಒಂದು ಬಾಟ್ದಿರು ನಮ್ಮ ಡಿಪೋನ್ ನಿಜ ನಮ್ಮ ಮುಲ್ಪಾಡ್ದ ದೈಕುಲು ತುಲೈತಿತ್ತು ಶೋಕದ ಮೀಸೆ ಹೂ ವೆರೈಟಿ ಮೀಸೆ ಹೂ ಒಂದು ಮರಕುಲ್ಲಂತೂ ನಗ ಖುಷಿ ಹಾಕೊಂಡು ಒಂದು ಪೂರ ಮಸ್ತ್ ವರ್ಷದಿಂಚಿ ಬೆಳೆಸೇನ ಮರಕುಲು ಸೊ ಗಟ್ಟಿ ಅದು ಬೇರೂರದು ಅಂತದಂಡ ಪೋಸ್ಟ್ ಕಾರ್ಡ್ ಪಿಕ್ಚರ್ಸ್ ಪಂಪರ್ದ ಕೊಂಚ ಪೋಸ್ಟ್ ಕಾರ್ಡ್ ಇದಕ್ಕೆ ಕೊಂಡು ಸ್ವಲ್ಪ ಟಾಯ್ಲೆಟ್ಲ ನಿಲ್ಸುತ್ತೀಯನ್ನು ಈ ರೀತಿ ಒಂಜಿ ಜನಕ್ಲೇನು ನಡಪರ ಆರೋಗ್ಯವಾದಿ ಪರ ಪ್ರೋತ್ಸಾಹಿಸಿತ್ತಿನ ಜನಕ್ಲೆಲ್ಲ ಓಕೆ ನಮ್ಮ ಆರೋಗ್ಯ ತೋಡೊಂದು ನಮಕ್ಲ ಒಂಜಿ
ಉಮೇದ್ ಬರ್ಕೊಂಡತ್ತ. ಸೊ ಅವಕ್ಕೆ ಪೂರೈಕ್ಲ ಫಸ್ಟ್ ನಮ್ಮ ಡಿಸೈಡ್ ಮಾಡ್ಕೊಡು ಯಾನ್ ಹುಷಾರಿರ್ಬೋದು ಎನ್ನ ಆರೋಗ್ಯ ಯಾನ್ ತಗೋಡು ಪಂತ ಕಾಂಡದ ಒಂಜಿ ಇರುವಡ್ದು 30 ನಿಮಿಷ ವಾಕ್ ಮಾಡ್ಕೊಂಡೆ ಪಂಪೇರು ನಮ್ಮ ಎಕ್ಸ್ಕ್ಯೂಸ್ ಮಸ್ತ್ ಕೊರ್ಪ ಇದೆನ್ನನೇ ಅಂದ್ಕೊಂಡಲ್ಲ ಎಕ್ಸ್ಕ್ಯೂಸ್ ಮಸ್ತ್ ಕೊರ್ಪ ಟೈಮ್ ಇಜ್ಜಿ ಅವು ಇಜ್ಜಿ ಒಂದು ಇಜ್ಜಿ ಜೋಕ್ಲೇನ ಒಂದು ಮನ್ಪುರ ಚಂದ ಅಂಡ ಅವು ಪೂರ ಒಂಜಿ ನೆವ ಆತೆ ಮನಸ್ಸಿದ್ದರೆ ಮಾರ್ಗ. ನಮ್ಮ ಆರೋಗ್ಯ ನಮ್ಮ ತೋಡು ನಮ್ಮ ದುಂಬುದ ಜನಾಂಗ ನಮ್ಮ ಕೊರ್ಪುನ ಬೆಸ್ಟ್ ಗಿಫ್ಟ್ ಆರೋಗ್ಯವಾದಿಪ್ಪು ನಾವು ಸ್ವಲ್ಪ ತುಳಿ ತಾಯ್ಚಿ ಪ್ರಾಕ್ಟೀಸ್ ಮಂತೊಂದು ಬೇರೆ ಅಜ್ಜಿ. ಸೊ ಸೆಲ್ಫ್ ಕೇರ್ ಇತ್ತೆ ಪೂರ ಎಲ್ಲ ಪಾತೇನು ನಾವೇ ಸೆಲ್ಫ್ ಕೇರ್. ನಮ್ಮ ಆರೋಗ್ಯ ನಮ್ಮ ತೋಡು ಅವೇ ನಮ್ಮ ಕೊರ್ಪುನ ಬೆಸ್ಟ್ ಗಿಫ್ಟ್. ಬಾಕಿದ ಪೂರ ಸೆಕೆಂಡ್ರಿ ಆರೋಗ್ಯ ಇರ್ತಿಲ್ಲ ಪೂರಲ್ಲ ಉಂಡು ಆರೋಗ್ಯವೇ ಭಾಗ್ಯ. ಆಲ್ಮೋಸ್ಟ್ ಆಂಡ್ ನಮ್ಮ ಸೊ ಚಪ್ಪರದೆಲ್ಲ ಕಾಪಾಡ್ದಿರ್ತದೆ ಲೈಕ್ ನಮ್ಮ ಒಂಜಿ ರೌಂಡು ಕಂಪ್ಲೀಟ್ ಆಗಿ ಬರ್ತಣ್ಣ ಸ್ವಲ್ಪ ಇಂಚಾಗ್ಬಿಟ್ರೆ. ಸೊ ಸ್ಟೆಪ್ಸ್ ಆಲ್ಮೋಸ್ಟ್ ನಿಮಿಷ ಎನ್ನ ಸ್ಟೆಪ್ಸ್ ಡಿ ಏತ್ ತುಷ್ಪ 1 ಮಿನಿಟ್ ತುಷ್ಪಾವೆ ಕಾಂಡಿಡ್ದಿಂಚಿ ಏತನ ಗೊತ್ತೈತೆ 6134 ಸ್ಟೆಪ್ಸ್ ತುಷ್ಪ ಒಂದು ಮುಲ್ಪ ಕುಲ್ದು ಕೆಲವರ ಪಾತ್ರ ಒಂದು ಪುರ ಇಟ್ವೆ ಮರಕಲು ಎಲ್ಲೆಲ್ಲಿ ಆಯ್ತು ಮಲ್ಲ ಮರಕಲು. ನೇಚರ್ ವಾಕ್ ಪನ್ನಲಿ ಜೋಕ್ಲೇನ್ ವಾಕಿಂಗ್ ಇಲ್ಲೇ ತೊಂದರೆ ಹೊಲಿ ಹಾಕ್ಲೇನ್ ಗೊಬ್ಬರ ಬಂದು ನಮಗೆ ವಾಕಿಂಗ್ ಇಲ್ಲ ಹೋಲಿ ಚೂರು ಹಪ್ಪದಲ್ಲ ಕಂಡು ಚೂರು ನಮ್ಮ ಕಡೆ ಕಮ್ಮಿ. ಓಕೆ ನಮ್ಮ ಪಿದಣ್ಣ ಜಾಗಕ್ಕೆ ಬರ್ತಿದ್ದೆ ಚೂರು ಒಂದು ನನಗೆ ಎಂಟ್ರೆನ್ಸ್ ನಮ್ಮ ಚೂರು ಎದುರ್ಕೋಡು ಪುರ ಮುಲ್ಪತ್ತು ನನಗೆ ಸ್ವಲ್ಪ ಮಾರ್ಕಿಂಗ್ ಮಾಡ್ತೀರಿ ಒಂದು ಗಾರ್ಡನ್ ಅಲಾಟ್ಮೆಂಟ್ಗೆ. ಸೊ ನೆಕ್ಸ್ಟ್ ದ ಗಾರ್ಡನ್ ಅಲಾಟ್ಮೆಂಟ್ ಈ ಸೈಡ್ ಕೊರ್ವೇರ್. ಸೊ ನಮ್ಮ ಒಂಜೋಳ ನಮಕ್ ತೋಟಗಾರಿಕೆ ಮನ್ ಪರಿಸ್ಥಿತಿನ ಗೌರ್ಮೆಂಟ್ದ ವೆಬ್ಸೈಟ್ ಇಡ್ಬೋದು NEA ಪನ್ವರ್ಕೊಂಡು ಸಾರಿ ನ್ಯಾಷನಲ್ ಪಾರ್ಕ್ಸ್ ಮಕ್ಕಳ ವೆಬ್ಸೈಟ್ ಇಡ್ಬೋದು. ನಮ್ಮ ಇಲ್ಲದ ಕೈತಲ್ದ ಅಲ್ಪ ಜಾಗ ಉಂಡು ಅಲ್ಪ ಎಂಕ್ರಿ ಮನ್ಪರ ಬೋರ್ಡ್ ಬಂದೆ ಮಂತನ ಗೌರ್ಮೆಂಟ್ ಅಲಾಟ್ಮೆಂಟ್ ಕೊಟ್ಕೊಂಡು ಕುಕ್ಕಪ್ಪೋದು ನಮ್ಮ ದೈಕ್ಲೇನು ನಡಲ್ಲಿ ಸ್ವಲ್ಪ ಕ್ಲೀನಿಂಗ್ ಅಂತಂದ್ರೆ ಬೇರೆ ಹೆಂಗೆ ಗೊತ್ತಿಲ್ಲ ಒಂಜಿ ಈ ಪಾರ್ಕ್ ಒಂಜಿ 3-4 ಜನ ಕ್ಲೀನಿಂಗ್ ಇಪ್ಪೇರಿ ಯಾಕಂದ್ರೆ ನಮ್ಮ ಒಂಜಿ ಅಜ್ಜನಂತ ನಮ್ಮಲ್ಪ 2 ಜನ ಉಳ್ಳೆ ಇರ್ತಲ್ಲ ಇನ್ನೊಂದು ಸ್ವಲ್ಪ ಆ ಸೈಡಲ್ಲಿ ಒಂದು ಎಲ್ಲ ಪಾರ್ಕ್ ದನಕದ ನಮ್ಮ ದೈಕ್ಲೇನ್ ಪುರ ಬೆಳೆಸೋದ್ರೆ ಒಂದು ಗೌರ್ಮೆಂಟ್ ಲೆಕ್ಕದ ನಡ್ಪುನ ನಮ್ಮ ಇತ್ತೆತ್ವಿನ ಅಲಾಟ್ಮೆಂಟ್ ಇಡಿತ್ ನಾವು ಅವು ಜನಕ್ಕೂ ನಡ್ಪುನ ಆಯ್ತು ಮೇಂಟೆನೆನ್ಸ್ ನಮ್ಮ ಮನ್ಪಡ್. ಸೊ ಮುಲ್ಪತ್ತಿಲ್ಲ ಕೆಂಪದ ಡ್ರೆಸ್ ಪಾಡ್ದು ನಾಲ್ಕು ಉಂಟೊಂದು ನಮ್ಮ ಅಂತೊಂದು ಸೊ ನಮ್ಮ ಮುಲ್ಪಡ್ದೆ ಸ್ಟಾರ್ಟ್ ಮಂತನು ಇದ್ರೆ ಗೊತ್ತಿತ್ತು ಕೋರಿಕೆ ಲೆಕ್ಕನೆ. ಸೊ ಈ ದೈ ಮುಂದೇನು ಹಿರೇಕ್ಲೇನು ರಾಪದ ಅಂತಂದ್ರೆ ದಿನೋಲ ಮನ್ಪೇರ ಒಂಜಿ ದಿನ ಬಿಡಂದೆ ಪಂಚಾಯತ್ ಹೀಟ್ ಕ್ಲೀನ್ ಉಂಟು ನಮ್ಮ ಒನ್ನ ಕಡ್ಡು ಒಂದಿತ್ತು ಹಿರೇಕ್ಲು ನನ್ನ ಪಂಡ ತವೆ ಕ್ಲೀನ್ ಮನ್ಪೇರ್ ಬಂದು. ಸೊ 1 ಗಂಟೆ ನಮ್ಮನೆ ಕ್ಲೀನ್ ಮಾಡ್ತಾರೆ ಡೈಲಿ ಕ್ಲೀನ್ ಮಾಡ್ತಾರೆ. ಮುಲ್ಪ ಒಂದಾದಂತುಕ ಥೆರಪೆಟಿಕ್ ಗಾರ್ಡನ್ಗೆ ಸೊ ಬಲ್ಲೆ ತೂದು ಬರ್ಕ ಥೆರಪೆಟಿಕ್ ಗಾರ್ಡನ್. ವಾಟ್ ಈಸ್ ಅ ಥೆರಪೆಟಿಕ್ ಗಾರ್ಡನ್? Therapeutic garden is designed using evidence-based approach and research psychology to open to everyone. It aims to bring out restorative effects on your mental well-being and release stress. Tension pura ಕಮ್ಮಿ ಮಾಡ್ತಾರ ಒಂದು ಮಂತನ ಗಾರ್ಡನ್ಗೆ. ಮೆಡಿಟೇಷನ್ ಡೆಸ್ಕ್ ಆಫರ್ ಯೂಸ್ ಎ ಪ್ಲಾಟ್ಫಾರ್ಮ್
ಬೋತ್ ಆಕ್ಟಿವ್ ಅಂಡ್ ಪ್ಯಾಸಿವ್ ರಿಕ್ರಿಯೇಷನಲ್ ಆಕ್ಟಿವಿಟೀಸ್. ಸೊ ಒಂದು ಯೋಗ ಪುರ ಮನ್ಪರ ಪಂದು ಒಂಜಿ ಜಾಗ ಸ್ಪೆಸಿಫಿಕ್ ಅದ್ದಿತ್ತೆರ ಓ ಅವು ಈ ಜಾಗ. ಸೊ ನಮ್ಮ ಯೋಗ ಪುರ ಮನ್ಪೊಲ್ಲಿ ಜಾಗ ಸೂಪರ್ ಉಂಡು. ಓ ಪ್ಲೇ ಲಿಸ್ಟ್ ಅಲ್ಪ ಸ್ಕ್ಯಾನ್ ಕೋಡ್ ಪಾಡ್ದೆರ್ ಅವಿನ ಪಾಡ್ನ ಮ್ಯೂಸಿಕ್ಲ ಬರ್ಪುಂಡು ಅವಿನ ಕೇನಂದೆ ನಮ್ಮ ಯೋಗ ಮನ್ಪೊಲ್ಲಿ ಉಂಡು ತುಲೇತು ಶೋಕದ ಒಂದು ವಾಪು ಉಂಡು ಗೊತ್ತಿ ಜಿಂಕು ಒಂಥರ ಒಂದು ಲೆಕ್ಕ ಉಂಡು ದಾದ ಕೇಪುಲದ ಲೆಕ್ಕ ಸ್ವಲ್ಪ ಒಂದು ಆರ್ಚಿಡ್ ಲೆಕ್ಕ ತೋಚಂಡು. ಓಕೆ ನೆಕ್ಸ್ಟ್ ದಾದಂಡ ತಕ ಓ ಸೂಪರ್ ಕಲರ್ ತುಲೆಂಚ ಉಂಡು ಗುಲಾಬಿ ಹೈಡ್ರೋಗಂಜ ಸಮಲ್ಪನ ನಂಜಿ ಕೋರಿ ಬತ್ತಂತಲೆ ಕೋಳಿ ಲೈಪೋಕ ದಾದಂಡು ತುಂಬ ಒಂಜಿ ವೆರೈಟಿ ಆಫ್ ಫ್ಲವರ್. ಸಿಂಗಪುರದ ನ್ಯಾಷನಲ್ ಫ್ಲವರ್ಲ ಒಂದು ಆಪ್ಷನ್ ಸಂಚದ ಎಲ್ಲ ಬೆಳೆಸಿದ್ದಾರೆ. ಸೊ ಒಂದು ನಮ್ಮ ಸ್ಟ್ರೆಸ್ ಕಮ್ಮಿ ಮನ್ಪರ ಹೆಲ್ಪ್ ಮನ್ಪಂಡಿಗೆ ಅದಕ್ಕ ಪಕ್ಕಿಲ್ಲು ಚಿಟ್ಟೆ ಮಸ್ತ್ ಉಂಡು ವಾ ಒಂದು ಬಾರಿ ಶೋಕುಂಡು ಸೂಪರ್ ಸೂಪರ್ ಸೂಪರ್. ಒಬ್ಬ ಕೋರಿಕೆಲ್ಲ ತಂದುಂಡು ಒಂದು ಥೆರಪಿ ಪಕ್ಕಿಲು ಮಸ್ತುಲ್ಲ ಬಟರ್ಫ್ಲೈ ಚಿಟ್ಟೆ ಚಿಟ್ಟೆ ಓ ಉಂಡು ಸೂಪರ್ ಡೆಫಿನೆಟ್ಲಿ ಒಂದು ಥೆರಪೆಟಿಕ್. ಪುರ ನಿಕ್ಲಿಗೆ ತೂತು ನಾನು ನೆನಪುಂಡು ನಮ್ಮ ಹತ್ರ 90s ಕಿಡ್ಸ್ ನಕ್ಲಿಗೆ ಒಂದು ಮಸ್ತ್ ಇಷ್ಟದ ಸಾರಿ ಬಾರಿ ರಿಯಲಿ ಥೆರಪೆಟಿಕ್ ಒಂದು ನೋ ಡೌಟ್ ಅಂಜಿತಲ್ಲ ಬಾರಿ ಶೋಕ. ಹಬ್ಬಲಿಗೆ ಇದ್ದ ಲೆಕ್ಕನೆ ಉಂಡು ಹಬ್ಬಲಿಗೆ ಅತ್ತು ಹಿರೇ ಹಬ್ಬಲಿಗೆ ಲೆಕ್ಕ ಉಂಡು ಹೂ ಬೇಸ್ತೇನೆ ಉಂಡು. ಓ ವಾವ್ ಒಂದು ಚೋಲೆ ಗೊಂಚಲು ಬಾರಿ ಶೋಕುಂಡು ಸೂಪರ್ ಡೆಫಿನೆಟ್ಲಿ ಒಂದು ಥೆರಪಿ ಎಂಕೊಂದು ಥೆರಪಿ ಇಂದನಲ್ಲಿ ಸೂಪರ್ ವಾವ್. ಮುಲ್ಪತ್ತಲೆ ವಾಕಿಂಗ್ ಉಂಡು ಅದನ್ನ ಬರೀತಿರ್ತಕ್ಕ ವೀಲ್ ಚೇರ್ ಅಬ್ಸ್ಟಕಲ್ ಕೋರ್ಸ್. ಒಂದು ವೀಲ್ ಚೇರ್ ಇಟ್ ನಕ್ಲೆಗ್ ಎಕ್ಸಸೈಸ್ ಮನ್ಪರ ಅಪ್ಪುಲೆಕ ನಾರ್ಮಲ್ ಒಂದು ಇಡಕ್ಲೆ ಮನ್ಪರ ಅಪ್ಪುಜಿ ಪಂದ್ ಅಕ್ಕಲ್ ವೀಲ್ ಚೇರ್ ಪತ್ತೊಂದೊಂದು ಎಟ್ಟು ಬರ್ಪುಲೆಕ ಮಸ್ತ್ ಶೋಕ್ ಯೋಚನೆ ಮನ್ಪದ ಮಂದಿರ್ತಲೆ ಮಸ್ತ್ ಪೊರ್ಲೊಂದು ನಾನು ನೆನ್ಪಡ್ದು ಅರ್ಥ ಅಡ್ಬಿರಪ್ಪ ಒಂದಲ್ಲೇ ಹೆಂಕೊಂದು ಮಸ್ತ್ ಖುಷಿ ಅಂಡಿ. ಹಾ 90ದ ದಶಕದ ಜೋಕುಲ್ನ ಮುಂಚೆ ಕನಸು ಒಂದೇನು ಪ್ರತುಪ್ನ ಇತ್ತ ಒಲ್ಪ ತಿಕ್ಕೊಂಡು ನಮಗೊಂದು ಪುರ ಅಂಚಿದ ಪೂಕುಲು ಮಸ್ತುಲ್ಲ ಎಕ್ಸಸೈಸ್ ಮನ್ಪುನ ಜಾಗಲ ಮಸ್ತ್ ಇಂಥ ಶೋಕುಂಡು ಡೆಫಿನೆಟ್ಲಿ ಥೆರಪಿ ಉಂಡು. ಸೊ ನಿಕ್ಲು ಇಪ್ಪಳ ಸಿಂಗಪುರ್ ಬತ್ತಂಡ ಸಿಂಗಪುರ್ ಡಿಪ್ನ ಪಾರ್ಕ್ಸ್ ಮಸ್ತ್ ಪಾರ್ಕ್ಸ್ ಉಂಡು ಐನ್ ವಿಸಿಟ್ ಮನ್ಪ್ಲೆ ಆಲ್ಮೋಸ್ಟ್ ಪೂರ ಪಾರ್ಕ್ ಒಂದು ನ್ಯಾಷನಲ್ ಪಾರ್ಕ್ಸ್ ಹಾಕ್ನ ಲೆಕ್ಕ ಮನ್ಪನು. ಸೊ ಪೂರ ಪಾರ್ಕ್ ಈ ಥರದಳ ವ್ಯವಸ್ಥೆ ಇಪ್ಪುಂಡು ಕನ್ಫರ್ಮ್ ಆದ್ದು. ಸೊ ಒಂಜಿ ರೌಂಡ್ ಬಂದೆ ಮುಲ್ಪತ್ತುಲ್ಲ ಎಕ್ಸಸೈಸ್ ಒಂದು ವೀಲ್ ಚೇರ್ ಫ್ರೆಂಡ್ ವೀಲ್ ಚೇರ್ ಇಟ್ನಕ್ಲ ಮನ್ಪೊಲ್ಲಿ ಎಕ್ಸಸೈಸ್ ಎಕ್ಸಸೈಸ್ ಮಸ್ತ್ ಒಂದು ಹೂಕುಲು ಮಸ್ತ್ ಶೋಕುಲ ಒಂದು ಎಕ್ಸಸೈಸ್ ಮನ್ಪರಲ್ಲ ಜಾಗ ಉಂಡು ಎಂಕ್ ನೀವೇ ತೋಜೊಂದು ಕಣ್ಣಿಗೆ ಪುರ ಸೂಪರ್. ಓಕೆ ನೆಕ್ಸ್ಟ್ ದಾದ ನಂಚಿ ತೂಕ ರಚ್ಚವುದ ತೊಲೆ ರಚ್ಚವುದ ಈತು ಗ್ರೂಪ್ ನೀತು ಇನ್ನು ಶುಂಠಿದ ಲೆಕ್ಕ ಒಂದು ಶುಂಠಿ ಅತ್ತು ಬಟ್ ಬಾರೆ ಪೂತ್ತದ ಇಕ್ಕಲು ನೀವೆ ಬಾರೆ ಪೂ ಅತ್ತೈಕು ಬಾರೆ ಪೂತನ್ನು ಪಿರೊಂಜಿ ಬೊಲ್ದುದ ಪೂ ಅಪ್ನೆಗ್ದನ ಪಂಪರ ಇತ್ತ
ಬಾರೆ ಪೂ ಅದು ತಲ್ಪ ಉಂಟಲ್ಲ ಬೊಲ್ದದೆ ಅನ್ಪಂಡು ಕರೆಕ್ಟ್ ಸುಗಂಧಿ ಪೂ ಇತ್ತೆ ನೆನಪಣಪ್ಪ ಸುಗಂಧಿ ಪೂ ಒಂದೆ ಏರ್ನ ಕಾಲಣ್ಣದನ್ನ ಥ್ಯಾಂಕ್ಸ್ ಟು ನ್ಯಾಷನಲ್ ಪಾರ್ಕಿಂಗ್ ತಿಕ್ಕಣಿಪ್ಪ ಸುಗಂಧಿ ಪೂ ಮಸ್ತ್ ಪರಿಮಳ ಈ ದೈನ್ ಕೇಂದ್ ಎರಾಳ ನಮ್ಮೆಲ್ಲ ಹಿಡ್ದುಕೊಂಡ ನಮ್ಮ ಇಲ್ಲದ ದೈ ಸೈಪುಂಡು ಪನ್ಪೆರ ಇನ್ ಪೂರ ಕಂಡಿದ್ ಕೊನೋಡು ಪಂದು ಎಂಕ್ಲೆಡ್ ಸುಗಂಧಿ ಪೂ ಮಸ್ತ್ ಇಪ್ಪೇದುಂಡು ಎಂಕು ಖುಷಿ ಆಂದುಂಡು ನಮ್ಮಕ್ಲ ಕೆಲವು ದೈಕ್ಲದ ಗುರ್ತು ತಿಕ್ಕುಣತಾನ್ ಸೊ ಸುಗಂಧಿ ಪೂ ರೆಚ್ಚೋದ ಏತುಂಡು ಅಪ್ಪ ಶೋಕುಂಡತ ಡೆಫಿನೆಟ್ಲಿ ರಿಲ್ಯಾಕ್ಸಿಂಗ್ ಓಕೆ ನಮ್ಮ ಇದೇ ಪುಕ್ಕ ಮಸ್ತ್ ಚಿಟ್ಟೆಲುಲ್ಲ ಪಂತ್ ಬಲಿತೊಂದು ಬಲ್ತೊಂದು ಪೇರ್ ಪಕ್ಕಿಂದು ಪನ್ನಂತ ನಮ್ಮ ಎಲ್ಲಿಯಪ್ಪನಾಗೆ ಕಿತ್ತದ ಅದು ಪಂಪಿ ಓ ಸೂಪರ್ ಒಂಜಿ ಪಕ್ಷಿ ಬತ್ತನವ್ವ ಪೇರ್ ಪಕ್ಕಿ ಯೋಜನೆ ವಾ ಎಲ್ಲಿಯಪ್ಪನಾಗ ನೆನ್ಪುರ ಪತ್ತಂತ ಹೆಚ್ಚು ಡೆಫಿನೆಟ್ಲಿ ಒಂದು ಥೆರಪೆಟಿಕ್ ಶೋಕ್ ಫುಲ್ದು ಪೋಸ್ಕರ ಒಂದು ಅವಳ ಟ್ರೈನ್ಡ್ ಆಗುತ್ತಿಜ್ಜಿ ಆಹಾ ಸೂಪರ್ ಬಾ ಚಿಟ್ಟೆ ಬೇಬಿ ಶಾಮಿಲಿನ ಪದ್ಯನ ಬಾ ಚಿಟ್ಟೆ ಬಣ್ಣದ ಚಿಟ್ಟೆ ಓಕೆ ಬೈ ಚಿಟ್ಟೆ ಓಕೆ ಆಂಡ್ ನಮ್ಮ ಥೆರಪೆಟಿಕ್ ಗಾರ್ಡನ್ ಒಂಜಿ ಇಷ್ಟ ಕೊರಿಯ ಅಲ್ಪ ಒಂಜಿ ಚಿಟ್ಟೆ ಬಲ್ತುಂಡು ಪ್ಲೇನ್ ಟೈಗರ್ ಬಟರ್ಫ್ಲೈ ಓಕೆ ನಮ್ಮೈತು ಆಲ್ಮೋಸ್ಟ್ ನಮ್ಮ ಸ್ಟಾರ್ಟಿಂಗ್ ಪಾಯಿಂಟಿಗೆ ಬತ್ತಾ ಇದೈತುಕ ಸದಾ ಪುಷ್ಪ ಓಕೆ ನಮ್ಮ ಇತ್ತ ಬತ್ತಿನ ಸ್ಪಾಟ್ ಬತ್ತ ಅಲ್ಪೊಂಜಿ ರೆಡ್ ಕಲರ್ ಡ್ರೆಸ್ ಪಡ್ದಕ್ಲದ ಅದನ್ನ ಮಂತೊಂದುಲ್ಲೇರು ನಮ್ಮ ಕ್ಯೂರಿಯಾಸಿಟಿ ಅಂತ ಬಿಲ್ಡಪ್ ಅಂದುಂಡು ಅಕ್ಲೆಂತುದು ಕಲ್ಪಡ್ದು ನಮ್ಮ ಇಲ್ಲಡಿ ಪೋಯಿ ಒಂದು ದೈ ಅಬ್ಬೊಲಿಗೆದ ಲೆಕ್ಕ ಉಂಡು ಅಂಡ್ ಅವು ಹೂವೇ ಅಂಚನೆ ಎಂಚಿನ ಗೊತ್ತಿಜ್ಜಿ ಒಂದು ಹೂವು ಗೊತ್ತಿತ್ತು ಪಂದೆ ಅಬ್ಬೊಲಿಗೆ ಪೂತ ಲೆಕ್ಕ ಪೂತ ಬಣ್ಣ ಮೊಗ್ಗುದ ಲೆಕ್ಕ ಉಂಡು ಆಂಡ ಇಟ್ಟು ಪೂ ಇಜ್ಜಿ ಇರೇತುನಗ ಅಬ್ಬೊಲಿಗೆದ ಲೆಕ್ಕ ಉಂಡು ಬಾರಿ ಶೋಕುಂಡು ಓಕೆ ಮೀಸೆ ಪೂಂಡು ಸೊ ನಮಕ್ ಬಚ್ಚಿಂಡ ಪೋದು ಪುಲೋನಲ್ಲಿ ಚೂರು ಪೊರ್ತು ಪುಲ್ದು ಒಕ್ಕ ಪೋಲಿ ಅಲ್ಪಕ್ಲು ಪ್ರಾಕ್ಟೀಸ್ ಅಲ್ಪ ಒಂಜಿ ನಮ್ಮ ಸಿಂಹದೇ ಕಟ್ಟಿ ಅವೇ ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರಿಂದ ಹಾಕೊಂಡು ತೂಕ ಹಾಕ್ಲಿತ್ತದ ಅದನ್ನ ಪ್ರಾಕ್ಟೀಸ್ ಮಲ್ಪಲೆಕ್ಕ ತುಂಚುಂಡು ವೆಯ್ಟ್ ಮಲ್ಪಗ ನಮಕೊಂಜಿ ಫ್ರೀ ಎಂಟರ್ಟೈನ್ಮೆಂಟ್ ತಿಕ್ಕರ ಯಾವ ತೂಕ ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರು ವಿಡಿಯೋ ಮಂತೊಂದುಲ್ಲೇರು ನಮ್ಮಲ್ಲ ತೂಕ ಪೂರ ಪ್ರಾಯದಕ್ಲು ಕಮ್ಮಿ ಎಳ್ಳೊಂಜಿ ಅಜಿಪ್ಪಾಡ್ ಮಿಕ್ಕದಕ್ಲೆ ಪೂರೆಲ್ಲ ಇಂದಾಕಲ್ನ ಎನರ್ಜಿ ತುಲೆ ನಮಕ ಎಂಕಕ್ಲ ಒಂಜಿ 2% ಎನರ್ಜಿ ಇತ್ತಂಡಲ್ಲ ಯಾನ ದೇವರಿಗೆ ಮಲ್ಲ ನಮಸ್ಕಾರ ಪಡ್ವೆ ಸೊ ಮನಸ್ಸು ಧೈರ್ಯ ಪೋಡು ಮನ್ಪರ ಆಪುಂಡು ಪನ್ಪುನ ಧೈರ್ಯ ಇತ್ತಂಡ ಡೆಫಿನೆಟ್ಲಿ ನಮಕ್ ಮಲ್ಪೊಲಿ ಅದನ್ನ ಮಲ್ಪೇರು ತುಕ ಚೂರು ಪೊಟ್ಟು ತುಂಚಿದ್ದು ತೋಲ್ಪೋಯ್ ರೆಡಿ ಆವೊಂದುಲ್ಲೇರು ನಮ್ಮಲ ರೆಡಿ ಆಕ డాన్స్ ಮನ್ಪುಂದುಲ್ಲೇರು ಕಲರ್ ವಾ ಚೂರು ಎತ್ತರ ಅಡಿತ್ತಿದ್ದುಂಡ ಶೋಕ್ ಬರ್ತದ ನಾವು ಶೋಕ್ ಮಲ್ತೊಂದುಲ್ಲೇರು ಇರ್ತಕ್ಕ ಬಾರಿ ಶೋಕ್ ತೋಜುಂಡು
ಓಕೆ ನಾನೊಂಜಿ ರೌಂಡ್ ಮನ್ಪೆರ್ಗೆ ಆಯ್ತಕ್ಕ ಎಂಕಿ ಪಾರ್ಕ್ ಪೂರ ಬನ್ನಾಗ ಖುಷಿ ಆಪುನಿಂದೇ ವಿಷಯ ಪಂಡ ಪ್ರಾಯದಕ್ಲ್ನ ಆ ಎನರ್ಜಿ ನಮ್ಮಕ್ ಆ ಏಜ್ ನಮಲ ಈತ ಫ್ಲೆಕ್ಸಿಬಲ್ ಇಪ್ಪೋಡು ಪಂದೆಂಕೆ ಪಲ ಒಂಜಿ ಪಾಸಿಟಿವಿಟಿ ಕೊರ್ಪುರು ಮುಕುಲುಂದೆ ಪನೊಲ್ಲಿ ತುಕ ದೇವೇರು ನಮಕ್ ಮಾತಿರೆಗ್ಲ ಎಡ್ಡ ಆಯುರ ಆರೋಗ್ಯ ಕೊರೋಡು ನಮಲ ಐಕ್ ಚೂರು ಎಫರ್ಟ್ ಪಾಡೋಡು ಚೂರು ಬಂಗ ಬರೋಡು ಟೈಮ್ ನಮ್ಮ ಆರೋಗ್ಯ ನಮ್ಮ ತೋನಡು ಅಜ್ಜಿ ಪೆಲ್ಪ ವರ್ಷಾಗ ನಮ್ಮ ಇಂಚೆ ಎತ್ತನ ನಮಕ್ ಅವೇ ಮಲ್ಲ ಶಕ್ತಿ ಮತ್ತೆ ನಮ್ಮ ನೆಕ್ಸ್ಟ್ ನಮ್ಮ ಜೋಕುಲ್ ಮಲ್ಲ ಅನಗ ನಮ್ಮ ಆರೋಗ್ಯ ಡಿತ್ತಿನ ಅಕ್ಲೆಗ್ ಅವೇ ಒಂಜಿ ಮಲ್ಲ ಆಶೀರ್ವಾದ ನಮ್ಮ ಅಕ್ಲೆ ಕೊರ್ಪುನ ಬೆಸ್ಟ್ ಗಿಫ್ಟ್ ಒಂದು ಎನ್ನ ಅಭಿಪ್ರಾಯ. ಸೊ ಏನಾಡ್ದು ಆಯ್ನಾತು ಪ್ರಯತ್ನ ಮನ್ಪೆನ್ನು ನಿಖಿಲ್ನ ಆರೋಗ್ಯ ನಿಖಿಲ್ ತಗೊಂಡ್ಲೆ ನಮ್ಮ ಆರೋಗ್ಯ ನಮ್ಮ ತಗೊಂಡ ಅವೇ ನಮ್ಮ ಫ್ಯಾಮಿಲಿಗೆ ಕೊರ್ಪುನ ಮಲ್ಲ ಗಿಫ್ಟ್ ಏಪಲ ನಾನೊಂಜಿ ರೌಂಡ್ ರೆಡಿ ಆಗುಲ್ಲೇ ರಾಕ್ಲಂದ ಅದನ್ನ ಪಾತ್ರ ಕತೆ ಒಂದುಂಡು ಗೆಟ್ ಸೆಟ್ ಗೋ. ನಮ್ಮ ಊರುಡ್ಲ ಅಜ್ಜಿನಕ್ಲು ಒಂಜಿ ಕ್ಲಬ್ ಅಂತಂದು ಮಾರ್ನಿಂಗ್ ವಾಕ್ ಕ್ಲಬ್ ಈವ್ನಿಂಗ್ ವಾಕ್ ಕ್ಲಬ್ ಅಂತದ್ದು ಇಂಚ ಆಕ್ಟಿವಿಟಿ ಇಟ್ಬೋರ ಇತ್ತಂಡ ನಮಕ್ಲ ಖುಷಿ ಆಯ್ತಾ ಖಾಲಿ ಟಿವಿ ತಗೊಂಡು ಮೊಬೈಲ್ ತಗೊಂಡು ಕುಲ್ಲನ ಬದಲದ ಇಂಚ ಒಂಜಿ ಮಂತನ ಓಕೆ ನಾನೊಂಜಿ 5 ನಿಮಿಷ ಅಂತುವೆ ಆತಿಟಕ ಮಂತೆರಡು ಓಕೆ ಜನ ನಮ್ಮ ಇಲ್ಲಡೆ ಪೋಯಿ ಬೇತು ಐಟನ್ಲ ತುಕ್ಕ ಓಕೆ ಸ್ಟಾರ್ಟ್. ಭಾರಿ ಶೋಕ್ ಮಾಡ್ತೀನಿ ಫ್ಲೆಕ್ಸಿಬಿಲಿಟಿ ತೋಲೆಕ್ಲ ಪೂರೇನಲ್ಲ ಅಜ್ಜಿಪ್ಪ ಎಲ್ಪ ವರ್ಷದಾಕ್ಲ ಎಲ್ಲ ಎಲ್ಲ ಪೋದಕ್ಕೆಂಡ ಕೆಲವರಿಗೆ ಒರಿಯಗಳಂಗೆ 8 ವರ್ಷ. ಓ ವಾವ್ ನ್ಯೂ ಹೈಲೈಟ್ ಸೂಪರ್. ವಾವ್ ವಾವ್ ಸೂಪರ್ ಇಂಚ ಸುತ್ತ ಒಂದಿರ್ತಲ್ಲ ಅಜ್ಜರೆ ಕಮ್ಮಿಲಿ ಒಂದ್ ಸ್ವಲ್ಪ ವರ್ಷ ಆದಿತ್ತು. ಸೂಪರ್ ಓಕೆ ಮೇನ್ ಒಂದೇನೊಂಜಿ ಮಿಸ್ ಮಲ್ತೇನೆ ಒಂದು ವಾಕ್ ಮಲ್ತ್ ನಾವು ಐಟ್ ನಡಪ್ನಾಗ ನಮಕ್ ಕಾರ್ ಬೇನಂಡ ಆಯ್ತ ಮಿತ್ತ ಕಾರ್ ಜೋಡ ನೀವನ್ನ ಅದ್ದಿದಿಪ್ಪೇರು ಅವಿಟ್ಟು ಕಾರ್ ದಿನಾಗ ನಮಕ್ ಬೇನಂಡ ನಮಕ್ ಹೆಲ್ತ್ ಇಶ್ಯೂ ಉಂಡು ಪಂದರ್ತಾಗೆ ಸೊಬ್ಬ ಬೇನ ಒಂದು ನಿಂಕ್ ಐಕ್ ಅದನ್ನ ಪುದರುಂಡು ಸಾರಿ ಅನ್ನ ಎಂಕ್ ಮೈಂಡ್ ಗಿತ್ತ ಬರೋಂದಿಚ್ಚಿ ಅವು ಉಂಡು ಒಂಜಿ ರೌಂಡ್ ಬರೋಲಿ ಎನ್ನ ಮಲ್ಲ ಸರ್ಪ್ರೈಸ್ ಚೈನೀಸ್ ದಕ್ಲನ್ನ ಒಂದು ಮುಲ್ಪ ಏಪಣ್ಣ ತಾಯ್ಚಿದ ಕ್ಲಿಪ್ಪೇರು ಮತ್ತೊಂದು ಮೇ ಬಿ ಚೈನೀಸ್ ನ್ಯೂ ಇಯರ್ ದಾದ ಪ್ಯಾಕೇಜ್ ಅಂತಂದುಲ್ಲಿರ ನೀನು ಒಂದು ನಮ್ಮ ಒಂಜಿ ಕಾಂಡದ ಮಾರ್ನಿಂಗ್ ವಾಕ್ ನಿಕ್ಲಿಗೆ ಸ್ಟ್ಯಾಂಡ್ ಪಂದೆನ್ನಿವೆ ಒಂದು ಬುಲ್ಪದ ಜೀವನ ಕಾಂಡೆ ಅಕ್ಲನೆ ಒಂಜಿ ರುಟೀನ್ ಪಂದ್ ದೀದಿಪ್ಪೇರು ಐಟ್ ಕೆಲವರು ವಾಕಿಂಗ್ ಪೋಪೇರು ಕೆಲವರು ಯೋಗ ಮನ್ಪೇರು ಹೆಚ್ಚಾದ ಬೇಗ ವಾಕಿಂಗ್ ಪೋಪೇರು ಮುಲ್ಪ ಯಾನತಿನ ಪ್ರಕಾರ ಅಜಿಪ ಎಲ್ಪ ವರ್ಷ ಮುಟ್ಟ ಬೇನ ಮಂತಂದ್ಪೇರು ಮುಲ್ತ ರಿಟೈರ್ಮೆಂಟ್ ಏಜ್ ಅಜ್ಪತ್ತ ಐನ
ದನ್ನ ಅವಿತ ಮಿತ್ತು ಸೊ ಅಂಚಾದ್ ಪೂರೆಲ್ಲ ಹೆಲ್ದಿ ಆದಿಪ್ಪೇರು ಫಿಸಿಕಲಿ ಫಿಟ್ ಆದಿಪ್ಪೇರು ಅಕ್ಲ ಆರೋಗ್ಯಕ್ಕೆ ಅಕ್ಲು ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ಪೇರು ಸೊ ಅವು ಒಂಜಿ ಮಸ್ತ್ ಪಾಸಿಟಿವ್ ಇತ್ತಂದ ಒಂಜಿ 14 ವರ್ಷದ ತೋನಲ್ಲ ಅಕ್ಲಿಗೆ ಅವು ನಮ್ಮ ಹೆಲ್ತ್ ನಮ್ಮ ತೋನು ಪನ್ನ ಪೂರೆಲ್ಲ ಮನಸ್ಸುಂಡು ಅಂಚಾದ್ ಪೂರೆಲ್ಲ ಸ್ಲಿಮ್ ಆ್ಯಂಡ್ ಟ್ರಿಮ್ ಆದಿಪ್ಪೇರು ಸೊ ಅಜಿಪ ಎಲ್ಪ ವರ್ಷ ಪನ್ನಾಗ ನಮಕ್ ಅಪ್ಪ 5 ವರ್ಷ ಆಗ್ತಂಡ ಪ್ರಾಯ ಪಂದಾಪುಂಡು ಸೊ ಅಂಡ್ ಒಂದು ನಮ್ಮ ಇನ್ನಿತ್ತ ಎಲ್ಲಿಯ ವ್ಲಾಗ್ ಬೆಳಿಗ್ಗೆನ ಒಂದು ಚಿಕ್ಕ ವಾಕಿಂಗ್ ಪೊಂಗಲ್ ಪಾರ್ಕ್ ಒಂದು ಜಾಗ ಐಟ್ ಮಂತ್ನ ಒಂದು ಪೊಂಗಲ್ ಪಾರ್ಕ್ ನಾನು ನಮ್ಮ ಹಿನ್ನಡಿ ಪೋಯಿ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್.